ಈತ ಕಂತಲ್ಲ ನಾನು ಪೂರ ಬರಲಿ ಒಂದು ಜಾಸ್ತಿ ಪೂರ ಬರಲಿ ಅದಮ್ಮ ಈ ಅಟ್ಟಿ ಬರಲಿ
Thank you.
Thank you.
ठीक है। Pergunta. Saca. ठीक है।
ನಾಗಪಟ್ಟಣ ಬ್ರಹ್ಮವನ ಮಾನವ ಆಗೋ ಇವತ್ತು ಮತ್ತೆ ಆಗಬಹುದು ಪಂಚಾಪುರ ಬಹುಮಾನ ಹೊರಟಲೆ ಅಷ್ಟಮಲ್ಲ ಭಾರತದಲ್ಲಿ ಉತ್ತಮ ನೆಲಬಹುದು ರಾತ್ರಿ ಭಕ್ತಿ ಪರಪರ ಬುದ್ಧಿ ಅಡ್ಡಗಾರ ಮಾಡಿ ಅಡ್ಡಗಳಿಗೆ ಈ ಲಕ್ಷ ಮೂರ್ತ ಎಡ್ಡಗಳಿಗೆ ಶೇಷರಾಶಿ ಜ್ಯೋತಿ ಮುಟ್ಟಿದ ಮಾಡ್ತಾರೆ ಪುಸ್ತಕಗಳಿಗೆ ಆ ಪುಸ್ತಕಗಳಿಗೆ ಗುಣ ರಾಜ ಮಧುಪುರ ಅವರ ಪ್ರಕಾರ ನಾನು ಗುಟ್ಟು ಹದಿನಾರು ಮಣಿಪುರ ಅಜ್ಜರು ಬುದ್ಧರು ಊರಕ್ಕೆ ವರ್ತಪತ್ರ ಬಂದು ವಿಮೋಚನೆ ಮಾಡಿ ನಾನು ರಾಷ್ಟ್ರೀಯ ಸಂಸಾರದ ನನ್ನ ಕುಟುಂಬದ ಹಿರಿಯ ಧರ್ಮದ ಮಕ್ಕಳು ಹಿರಿಯ ಸಂಸಾರದ ಭಕ್ತಿದಾರರ ಒಂದು ಜೀವನ ಇಲ್ಲ ಕಷ್ಟಪಟ್ಟ ಕೊಟ್ಟು ಅನಾಥರಾದ ರಸ್ತೆ ಪೂರಾಕಾಲ ಪದ್ಧತಿ ಅಧ್ಯಕ್ಷ ಮತ್ತು ಕೊಡ್ಲಿಕ್ಕೆ ಭಾಗ್ಯ ಯೋಜನ ಭಾಗ್ಯ ಈ ಕಾಲಪೂರ್ಣ ಪ್ರಕಾರ ಈತಾದ ಯೋಜನೆ ಗುಣ ಪಕ್ಷಪಾತ್ರ ಪ್ರಕಾರ ಹೆಚ್ಚ ಎಡ ಬಾಳ ಒಂದು ಅನುಮತಿ ಪ್ರಕಾರ ఐదు లక్షల పంచామృత భూగోళ కట్టింది వరకాయల వరకాయ ఘనదుంబుకు ఇట్లు ఇది నిత్య ಉತ್ತರದಲ್ಲಿ ಬಂಗಾರದ ಕೈಕೊಂಡರ ಅವೇ ರೀತಿ ನನ್ನ ದುಂಬುಗಳ ಸಂಸಾರವನ್ನು ಎಟ್ಟೆ ರೀತಿಗೆ ನಲಪಾದು ಕೊಡುವುದನ್ನು ನಾನು ಕಂಡಿದ್ದೆ ರಾಜ್ಯಗಳ ಪ್ರಕಾರ ಸಂಕಚಕ್ರ ಗದ ಪದ್ಮಸ ಗೌಡವಾಯಿತು ಬರೆದುಕೊಳ್ಳ ಅಮೃತ ಮಾಡಿ ಇದ್ದಾರೆ ಪ್ರಕಾರ ಸೇರ್ಸಾದ ಕೊನೆಗೆ ಇದು ಬರುವುದ ಸೇವೆ ನಡಪಾಗಬೇಕು ಸಂಭ್ರಮದ ನಿಯಮ ಮಾಹಿತಿ ಉಲ್ಲಾಸದ ಆ ಪುಸ್ತಕ ಹೆಚ್ಚಿನ
ಮಾಡಿದೆ ಪ್ರಕಾರ ಬೋರ್ಡ್ ಆಫ್ ಪ್ರಕಾರ ಉಳಿಕೆ ಕಾಣಿಕೆ ಸಾಮಾನ್ಯ ಕೂಡ ಭಾಳ ಜನ ಕೂಡ ಬೇರೆ ಮಾಡ್ತಾರೆ ಪತ್ತೆ ಉತ್ಪಾದನೆ ಆರೋಗ್ಯ ಬಗ್ಗೆ ಬಳಗಾಗಿಲ್ಲ ಕುಟುಂಬದ ಬೇಡಿಕೆ ಮಾಡಿಕೊಂಡು ಮಾಡಿದೆ ಅನುಗಳನ್ನು ಮತ್ತು ಕೂಡ ಕುಟುಂಬದ ಬೇಡಿಕೆ ಅವರು ಕುಟುಂಬ ಬೋರ್ಡ್ ಮಾಡಿದೆ ಯಾಕೆ ಅವ್ಯವಸ್ಥೆ ನಮ್ಮಲ್ಲಿ ಗೊತ್ತಾ ಮಾಮೂಲ ತರವಾಡದಲ್ಲಿ ಕೂಡ ಈ ಕಾಯ್ದ ತರವಾಡದಲ್ಲಿ ಮಧ್ಯಮ ಕಾಲಗಳಲ್ಲಿ ಜಗತ್ತಿನಾಗೆ ರಾಷ್ಟ್ರಗಳಿಗೆ ಗುರುತಿನ ಅಷ್ಟು ಉಳ್ಳಾಗಿ ಕೂಡ ತರವಾಡವನ್ನು ಬಾರಿ ಉಳ್ಳಾಗಿ ಅಪ್ಪೆ ಮನೆಮಂತ್ರ ಮಾಡಿದ್ರು ಕೂಡ ರಾಶಿ ಮುಖಾಂತರ ಅಪ್ಪೆ ಕೂಡ ಬಹಳಷ್ಟು ಉಂಟು ಸ್ಥಿತಿ ಮಾಡಿದ ಕೋಟ ಮಂಚಾಂಗ ಬಾರಿ ಮಾಡ್ತೇವೆ ಅದಕ್ಕೆಲ್ಲ ಬಹಳಷ್ಟು ಬಾರಿ ಬರೋದಕ್ಕೆ
ಪೇಜ್ ಹಾಕಿದೆ. ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಗಳೇ, ನಾಯ ತರವಾಡದ ಹೊಸತು ತರವಾಡದ ಇಲ್ಲು ಒಕ್ಕೆಲು ಅಂಚನೆ ನೆಮ್ಮನೇರಿ ಈ ಐಸಿರದ ಲೇಸಿಗೆ ಬಂದ ನಂಚಿನ ಮಾತ ಸಜ್ಜನ ಭಗವದ್ಭಕ್ತ ಬಂಧುಗಳೇ ಮೋಕೆಡಿ ಈ ಲೇಸಿಗೆ ಎದುಕೊಂಡಿದ್ದಲ್ಲ. ನನ್ನ 2 ಗಂಟೆಗೆ ಸರಿಯಾದ ಗೀತ ಸಾಹಿತ್ಯ ಸಂಭ್ರಮ ಒಂಜಾತು ತೆಲಿಕೆ ನಲಿಕೆದ ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಗಳೇ ಬಾನತ್ತರಕ್ಕೆ ಬಾರಾದ ಸಮಾಜಕ್ಕೆ ಒಂಜಾತು ಎಟ್ಟೆ ಸಂದೇಶ ಕೊರ್ಪುನ ನಮಕ್ ಬಿಲ್ಲೆ ಕಟ್ಟೆರೆ ಆ ಒಂದಿನ ಬಡಿ ಪೊರ್ಲ ಕಟ್ಟಿದ ಒಂಜಿ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮ ಕಲ್ಲಡಕ ವಿಠಲ್ ನಾಯಕ್ ಬೊಕ್ಕ ಅರ್ನ ಬಲಗದೆಡ್ದೆ ಇತ್ತೇನೆ ಈ ಪುಣ್ಯದ ಮಣ್ಣಿಗೆ ಶ್ರೀತ ಕಲ್ಲಡಕ ವಿಠಲ್ ನಾಯಕ್ ಬೊಕ್ಕ ಅರ್ನ ತಂಡ ಆಗಮಿಸುತ್ತಿಲ್ಲದೆ ಅಕ್ಕಲೇನೆ ಅರ್ತಿ ಬೀರ್ತಿಡೆ ಉಡಲದ ಮೋಕೆಡೆ ಭಕ್ತಿ ಮದಿಪುಡು ಪತ್ತೆ ಬೀರನೆ ಜೋಡಿಯಾದೆ ಈ ಮಣ್ಣಿಗೆ ಎದುಕೊಳ್ಳುತ್ತಿಲ್ಲ ನನಾತ್ ಇಚ್ಚಿನ ಮಮಲ್ಲ ಲೇಸಿಡೆ
ಕಾರ್ಯಕ್ರಮನ ಕುರುಪುನಂಚನ ಮಾತ ಯೋಗ್ಯ ಭಾಗ್ಯನೇ ನಾರ್ಯ ತರವಾಡದ ಸರ್ವ ಸತ್ಯಗಳು ಈ ಗ್ರಾಮ ಸೀಮೆತ ಸರ್ವ ಚಿತ್ತೋಳು ನಿಖಿಲೆಗೆ ಒದಗವಾಡ ಪಟ್ಟದೆ ಸತ್ಯುಳ್ಳ ಇರ್ಕೈ ಜೋಡಿದ ಪ್ರಾರ್ಥನೆ ಮತ್ತೊಬ್ಬ ಕುಡೋರ ಈ ಮಣ್ಣಿಗೆ ನಿಖಿಲೆನೆ ಮೋತಿಡಿ ಎದುಕೋನದಲ್ಲ ಲೆಂದಿಲ್ಲೆ ಪುಗು ಬಿಲಿನ ದೀದಿ ಈ ಮಣ್ಣದಲ್ಲಿ ಬಗುದಿನ ದೀದಿ ಇಡಮುಟ್ಟ ಹೊರಲ ಕಟ್ಟಿದ ಕಾರ್ಯಕ್ರಮ ಬರ್ರೆ ಬತ್ತನಂಚನ ಕಲ್ಲಡಕ ಶ್ರೀ ವಿಠಲ್ ನಾಯಕ್ ಬೊಕ್ಕ ತಂಡದ ಕಿಳಿನೆ ಉಡಲದ ಮೋತಿಡಿ ಭಕ್ತಿ ಮದಿಪುಡು ಎದುಕೋನದಲ್ಲ ಸ್ವಾಮಿನ ಊರಿ ಅನ್ನ ಪಡೆದ ಕರೆದಪ್ಪಡ ದೇವರು ಅಣ್ಣಪ್ಪ ಸ್ವಾಮಿ ಆತ ಅಣ್ಣಪ್ಪ ಸ್ವಾಮಿ ಬೋರ್ಡ್ ಅಪ್ಪನ ತೀರ್ಮಾನ ಎದುಂಟೊಳ್ಳೆ ಅಂದತ್ತ ಮೇಲು ಕಾಲಕ್ಕೆ 3 ವರ್ಷ ಕಾಲ ಹಿಡಿದು ಬಂದ ತೀರ್ಮಾನ ಎದುಂದು ಹೋಗುವ ಪ್ರಕಾರ ನಡುತ್ತು ಬಂದ ಬೋರ್ಡ್ ಅಪ್ಪನ ಪ್ರಕಾರ ಆಣಿಗೋರ್ಪ ಆಯ್ತಾ ಬೀದದ ಮಾಯಿಗೆ ಕೊಡ್ಲಾಟ ಅಪ್ಪಗೆ ಕೊಡ್ಲಾಟಲೆ ಮೇಲೆ ಕಾಲಕ್ಕೆ ಸಂಸರಣ ಭೂತ ಭೂತ್ಪಳಕ ಬಳಗಾದ ವರ್ಪದ ಅಪ್ಪ ಕೊಡ್ತೇವೆ ಅಪ್ಪನ ಅಕ್ಕಿ ಎಂಚ ಮಾಡ್ಕೊಡು ಅಂತ ಎಡುತ್ತೆ ನಾರಿಟ್ಟಿಲ್ಲ ಅಪ್ಪ ಎಂಚ ಮಾಡ್ಕೊಡು ಅವಾಗ ಗುರುತುಂಡು ಎಡುತ್ತೆ ನಾರಿ ಕಷ್ಟ ಅವಾಗ ಇಂಥ ಬದಲಾದ ಅಂಗಡಿ ದಾರಿ ಉಪಯೋಗ ಮಾಡ್ತಿದ್ದೆ ಎಂಕಡೆ ಅಕ್ಕಿಲಿ ಮಲ್ಕೊಳ್ಳಿ ಅಂತ ಅಪ್ಪಣೆ ಕೊರ್ಲಂಡೆ ಎಂಕಡೆಗೆ ಅವರ ಪ್ರಕಾರ ಮೋಡ ಅವನ ಪ್ರಕಾರ ಮೋಡ ತೀರ್ಮಾನ ಮಾಡ್ಕೊಂಡು ರಾಜ್ಯತ್ತ ಸಂಕ್ರಾಂತಿ ಕೊಟ್ಟಾಗೆಲ್ಲ ಜಪ್ಪಿಲ ಎಂದು ಕೊಡ್ತಾರೆ ಹಿಂದೆ ಬೂರ್ಲ ಅಪ್ಪಗೆ ಯಾಣದ ಪಂಡಿಕಲ ಕೇಂದ್ರ ದೈವ ಉಡದ ಭಕ್ತಿ ಪ್ರಕಾರ ಬೆಲೆ ದೈವ ಇದಕ್ಕೆ ವಾ ಪ್ರಕಾರ ಕೊರ್ಲಾಡ ಸತ್ಯ ಧರ್ಮ ಕೊಟ್ಟೆ ಮಾಯ ಇಂಚಲ ಸ್ವೀಕಾರ ಮಾಡ್ಬೇಕು ದೈವಗಳು ಅಂಜಾತ ಎಂಚ ನಿಕ್ಲ ಕೊರಿಯರ್ ಅವಯ ಪ್ರಕಾರ ಸ್ವೀಕಾರ ಮಾಡ್ಪ ಅವು ನಿಕ್ಲೆಗೆ ಬಿಟ್ಟ ನಿಕ್ಲ ವಾ ಅವ್ರು ಬೋರ್ಡು ಒಂದು ಬೋರ್ಡು ನಿಕ್ಲ ಕೇಳ ದೈವತ್ತಿ ನಿಕ್ಲ ಕೇಳಿನ ಪ್ರಕಾರ ಇಲ್ಲ ಕೊರತೆ ಬರ ತೀರಂದಿ ತೀರುವ ಕಂಡ ತೀರಂದಿ ಇದಾನೆ ಕಾವಂತ ಕೊರ್ನಾದ ತೀರಂದಿ ಈಶ್ವರ ದೇವರ ಆನೆ ಕಡ್ತ ಕುದಿ ಕಡ್ತಾರೆ ಆಯ್ಗಳ ಪಂಜಿಯಾರ ಅವಾಗ ದೈವಕರಣಿಗಳ ಕೊರತೆ ಬರ ಕಂಡ ತೀರಂದಿ ನಿಕ್ಲಿ ಇಂಥದ್ದು ಕೊರ್ನೊಂದು ಸೇವೆ ಪ್ರಕಾರ ಅರಿಯಾಟಿಲ್ಲ ಧರ್ಮದ ಕೊಡ್ತಾರೆ ಹಿಂದೆ ಪೊರ್ಲಾಗ್ತದೆ ನಾನು ಮಿತ್ತಿಗೆ ನಿಕ್ಲು ಇಂಚ ಕೊರ್ಪುರ ನಿಕ್ಲ ತೀರ್ಮಾನ ನಿಕ್ಲು ಭಕ್ತಿ ಕೊರ್ನ ಪ್ರಕಾರ ಮಾಯನ ಶಕ್ತಿ ಸ್ವೀಕಾರ ಮಾಡ್ತಾರೆ ನಿಕ್ಲು ಪ್ರಕಾರ ಕೊಡ್ತಾರೆ ಅವೇ ರೀತಿಯ ಕೊರತೆ ಬಳಿ ದಾಣೆ ಸರ್ವೊಪ್ಪಿಗತ ಕೊರ್ನ ಬರ ಖಂಡಿತ ಬಳಗಾದ ಕೊರುವ ಕುಟುಂಬದ ವಿಸರ್ಜನೆ ಕೆಟ್ಟ ರೀತಿ ನಡ್ಕೊಳ್ಳೋದು.
Mm-hmm.
ಸತಿಸುತ ಧನದಾಸೆಯೆಂದೆಂಬ ಮೋಹದಿ ಸತಿಸುತ ಧನದಾಸೆಯೆಂದೆಂಬ ಮೋಹದಿ ಹಿತದಿಂದ ಅತಿ ನೊಂದು ಬೆಂಡಾದೆನು ಹಿತದಿಂದ ಅತಿ ನೊಂದು ಬೆಂಡಾದೆನು ಗತಿಯ ಕೊಡುವ ಕಾಣೆ ಮತಿಯ ಪಾಲಿಸು ಗತಿಯ ಕೊಡುವರ ಕಾಣೆ ಮತಿಯ ಪಾಲಿಸು ಲಕ್ಷ್ಮೀಪತಿ ನಿನ್ನ ಚರಣದ ಸ್ಮರಣೆ ಇದ್ದನಗೆ ಹೇ ಲಕ್ಷ್ಮೀಪತಿ ನಿನ್ನ ಚರಣದ ಸ್ಮರಣೆ ಇದ್ದನಗೆ ಕೇಳಿಸೋದಿಲ್ಲ ಮುಳುಗಿಸು ಕೇಳಿಸೋದಿಲ್ಲ ಮುಳುಗಿಸು ಜಯರೋಗದಾರಿದ್ರ್ಯ ಕಸ್ಮಲವೆಂತೆಂಬ ಜಯರೋಗದಾರಿದ್ರ್ಯ ಕಸ್ಮಲವೆಂತೆಂಬ ಶರಧಿಯೊಳಗೆ ಬಿದ್ದು ಮುಳುಗಿದೆನು ಶರಧಿಯೊಳಗೆ ಬಿದ್ದು ಮುಳುಗಿದೆನು ಹರಿ ಹರಿ
ಸಹಕಾರ ಮಲ್ತದೆ ಈ ಲೇಸನ್ನು ಪುರ್ಲು ಮಲ್ತು ಕೊಡು ನಿಕಲ್ಡ ಭಿನ್ನಾಯ ಮಲ್ತನ್ವ ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ ನಾರ್ಯ ತರವಾಡದ ಹೊಸ ಇಲ್ಲುವಕ್ಕೆಲೆ ಅಂಚನೆ ತರವಾಡದ ಸತಿ ಚುಟ್ಟಲನ ನೇಮನೇರಿ ಐಶ್ವರ್ಯದ ಲೇಸಿಗೆ ಬತ್ತನಂಚಿನ ಮಾತ ಸಜ್ಜನ ಭಗವದ್ಭಕ್ತ ಬಂಧುಲನೆ ಅರ್ಥ ಬಿರ್ತಿಡಿ ಉಡಲದ ಮೋಕಿಡಿ ಭಕ್ತಿ ಮದಿಪುಡು ಲೆತ್ತುಕೊಂಡಾಡಂದು ಈ ಲೇಸಿಗೆ ನಿಕ್ಲೆನೆ ಮೋಕಿಡಿ ಎದುಕೊಂಡಲ್ಲ ಈ ಪುರ್ಲಕಂಠದ ಎರಡನೇ ದಿನದ ಈ ಲೇಸಿಡಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಶ್ರೀಯುತ ಕಲ್ಲಡ್ಕ ವಿಠಲ್ ನಾಯಕ್ ಬಕ್ಕ ಬಲಗದ ಕುಲ್ಲು ನಡಪದ ಕುರ್ಪನಂಚಿನ ಗೀತಾ ಸಾಹಿತ್ಯ ಸಂಭ್ರಮ ನನ್ನ ಕೆಲವೇ ನಿಮಿಷಡು ದಿವಂಗತ ಅಂಗಾರ ಕಾರ್ನವ ವೇದಿಕೆಡಿ ನಡಪೆರೆ ಉಂಡು ಈ ಲೇಸಡಿ ಮಾತೆರ್ಲ ಭಾಗವಹಿಸಿದೆ ಈ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊಡು ನಿಗಡ ಭಿನ್ನಾಯ ಮಲ್ತನ್ವ ತೆಲಿಕೆದ ನಲಿಕೆದ ಒಟ್ಟಿಗೆ ಪದಂತ ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಲೇನು ಬಾನತ್ತರಗೆ ಪಾರಾದ ಸಮಾಜಗೆ ಒಂಜಾತ್ ಎಡ್ಡ ಸಂದೇಶನ ಕೊರ್ಪುನ ನಮಕ್ ಬಿಲೆ ಕಟ್ಟರೆ ಆ ಒಂದಿನ ಪುರ್ಲಕಂಠದ ಲೇಸೆ ಗೀತಾ ಸಾಹಿತ್ಯ ಸಂಭ್ರಮ ಈ ಲೇಸನೆ ನಡಪಾದ ಕೊರ್ಪುನಾರೆ
ಕಲ್ಲಡ್ಕ ಶ್ರೀ ವಿಠಲ್ ನಾಯಕ್ ಬೊಕ್ಕ ಕೂಟದಕ್ಕಲು ಮುಕುಲಿಗೆ ಈ ಮಣ್ಣಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದು ಕೆಲವೇ ನಿಮಿಷಡು ದಿವಂಗತ ಅಂಗಾರ ಕಾರ್ನವ ವೇದಿಕೆಡಿ ಈ ಪುರ್ಲಕಂಠದ ಕಾರ್ಯಕ್ರಮ ಮೂರ್ತು ಬರೆಯರಂಡು ಐದಾತರ ಸಜ್ಜನ ಭಗವದ್ಭಕ್ತ ಬಂಧುಳ್ಳ ಒಂಜಿ ಭಿನ್ನಯ ದೈವದ ಅನ್ನಪ್ರಸಾದ ಶ್ರೀ ಹುಲ್ಲಾಲ್ತಿ ಅನ್ನಛತ್ರಡು ಆರಂಭ ಆದುಂಡು ಐನಾತ್ ಬೇಗ ಶ್ರೀ ಹುಲ್ಲಾಲ್ತಿ ಅನ್ನಛತ್ರಕ್ಕೆ ಹೋದು ದೈವದ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತದ್ದು ಶ್ರೀ ದೈವಲ್ನ ಕೃಪ ಕಟಾಕ್ಷ ಪಾತ್ರ ರಾವಣ ಧ್ವನಿಗಳ ಭಿನ್ನಯ ಮಲ್ತನ್ವ ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಲೆ ನನ್ನ ಕೆಲವೇ ನಿಮಿಷಡು ಗೀತಾ ಸಾಹಿತ್ಯ ಕಾರ್ಯಕ್ರಮ ದಿವಂಗತ ಅಂಗಾರ ಕಾರ್ನವ ವೇದಿಕೆಡು ಪುರ್ಲಕಂಠಡು ಮೂರ್ತು ಬರ್ರೆಂಡು ಐದಾತರ ಬತ್ತಿ ಬಿನ್ನೆರಡ ಒಂಜಿ ವಿಜ್ಞಾಪನೆ ಸಜ್ಜನ ಭಗವದ್ಭಕ್ತ ಬಂಧುಲು ದೈವದ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪೆರ ಬಾಕಿತ್ತನಕಲು ತಯಮಲ್ತದು ಶ್ರೀ ಉಲ್ಲಾಲ್ತಿ ಅನ್ನಛತ್ರಗೆ ಹೋದು ದೈವದ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತದು ಐನಾತ್ ಬೇಗ ದಿವಂಗತ ಅಂಗಾರ ಕಾರ್ನವ ವೇದಿಕೆದ ಎದುರು ಭಾಗದ ಪಾಡ್ನಂಚಿನ ಆಸರಣ ಸ್ವೀಕಾರ ಮಲ್ತದು ಈ ಲೇಸಿನ ಪುರ್ಲು ಮಲ್ತುಕೊಂಡು ನಿಕಲ್ಡ ಭಿನ್ನಾಯ ಮಲ್ತನ್ವ ಇತಿಹಾಸ ಪ್ರಸಿದ್ಧ ವಾಯಿಂಚಿನ ಇಚ್ಚಲಂಗೋಡು ಶ್ರೀ ನಾಗಬ್ರಹ್ಮ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನದ ನಾರ್ಯ ತರವಾಡದ ಹೊಸ ಇಲ್ಲುವಕ್ಕೆಲು ತರವಾಡದ ಸತ್ಯಚುತ್ತಲನ ನೇಮನೇರಿ ಐಸಿರದ ಈ ಪೊರ್ಲಕಂಠದ ಲೇಸಿಗೆ ಬತ್ತನಂಚಿನ ಮಾತ ಸಜ್ಜನ ಭಗವದ್ಭಕ್ತ ಬಂಧುಲನೆ ಅರ್ತಿಪಿರ್ತಿಡಿ ಉಡಲದ ಮೋಕೆಡಿ ಭಕ್ತಿ ಮದಿಪುಡು ಲೆತ್ತುಕೊಂಡಾಡೊಂದು ಈ ಲೇಸಿಗೆ ಮೋಕೆಡಿ ಎದುಕೊನೊಂದಿಲ್ಲ ನನ್ನ ಕೆಲವೇ ನಿಮಿಷಡು ಈ ಭವ್ಯವಾದ ವೇದಿಕೆಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಗೀತಾ ಸಾಹಿತ್ಯ ಸಂಭ್ರಮ ಕಲ್ಲಡ್ಕ ಶ್ರೀ ವಿಠಲ್ ನಾಯಕ್ ಬೊಕ್ಕ ಕೂಟದಕ್ಕಲ್ನ ಹಿಡಿದೆ ಮಾತ ಸಜ್ಜನ ಭಗವದ್ಭಕ್ತ ಬಂಧುಲು ಐನಾತ್ ಬೇಗ ಶ್ರೀ ಉಲ್ಲಾಲ್ತಿ ಅನ್ನಛತ್ರಡೆ ದೈವದ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತದು ಈ ಪುರ್ಲಕಂಠದ ಲೇಸಡೆ ಪಾಲ್ಪಡೆದು ಲೇಸನೆ ಗೆಲ್ಮೆದ ಕೋಡಿ ಎತ್ತ ಹೊಡೆದು ನಿಕಲ್ಡ ಭಿನ್ನಾಯ ಮಲ್ತನ್ವ ಅಂಚನೆ ಪೊರ್ತುಗೆ ಸರಿಯಾದ ಈ ಮಣ್ಣಿಗೆ ಸಾಂಸ್ಕೃತಿಕ ಲೇಸನೆ ಮಲ್ಪರ ಬತ್ತನಂಚಿನ ಶ್ರೀಯುತ ಕಲ್ಲಡ್ಕ ವಿಠಲ್ ನಾಯಕ್ ಬಕ್ಕ ಕೂಟದ ಕಲೆಗೆ ಈ ಮಣ್ಣಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದು ನನಾತ್ ಇಂಚಿನ
ಪೊರ್ಲಕಂಠದ ಲೇಸಿನ ಐನಾತು ಮಲ್ಪನಂಚ ಮಾತ್ತ ಯೋಗ್ಯ ಬಗೆಲನೆ ಈ ಮಣ್ಣದ ಸರ್ವ ಸತ್ತುಳು ಒದಗೋಡ ಪಂಡದ ಸತ್ಯುಳ್ಳ ಪ್ರಾರ್ಥನೆ ಮಲ್ತರುವ ತೆಲಿಕೆ ನಲಿಕೆ ಪದತ ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿನ ಆಚಾರ ವಿಚಾರಲೇನೆ ಭನತ್ತರಗ ಪಾರಾದ ಸಮಾಜಗೆ ಹುಜಾತ್ ಎಡ್ಡ ಸಂದೇಶ ಕೊರ್ಪುರ ನಮಕ್ ಬಿಲೆ ಕಟ್ಟರೆ ಆ ಒಂದಿನ ಪೊರ್ಲಕಂಠದ ಲೇಸಿ ಗೀತಾ ಸಾಹಿತ್ಯ ಸಂಭ್ರಮ ನಾನು ಕೆಲವೇ ನಿಮಿಷಡು ನಾರ್ಯ ತರವಾಡದ ದಿವಂಗತ ನಾರ್ಯ ತರವಾಡದ ಇಲ್ಲು ವಕೀಲು ನೇಮನೇರಿ ಐಸಿರದ ಲೇಸಿದ ಈ ಪೊರ್ಲಕಂಠದ ಲೇಸಿಗೆ ಬತ್ತನಂಚಿನ ಮಾತ ಸಜ್ಜನ ಭಗವದ್ಭಕ್ತ ಬಂಧುಲಿನ ಮೋಕೆಡು ಈ ಲೇಸಿಗೆ ಎದುಕೊಂದಿಲ್ಲ
ಬಿನ್ನೆರಡ ಒಂಜಿ ಪಿನ್ನಯ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತದ ಆಯ್ನಂಚಿನ ಸಜ್ಜನ ಭಗವದ್ಭಕ್ತ ಬಂದಲು ಐನಾತ್ ಬೇಗ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ವೇದಿಕೆದ ಎದುರುಪಾಗೋಡು ಬತ್ತದ ಆಸೀನರಾದ ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮನ ಯಶಸ್ವಿ ಮಲ್ತುಕೊಡು ನಿಖಿಲ ಪಿನ್ನಯ ಮಲ್ತುನ್ವ ಬತ್ತು ಪಿನ್ನೆರಡ ಒಂಜಿ ವಿಜ್ಞಾಪನೆ ಇವದ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತದ ಆಯ್ನಂಚಿನ ಸಜ್ಜನ ಭಗವದ್ಭಕ್ತ ಬಂದಲು ಐನಾತ್ ಬೇಗ ಸಾಂಸ್ಕೃತಿಕ ವೇದಿಕೆದ ಎದುರು ಭಾಗಡ ಬತ್ತದ ಆಸೀನರಾವಡು ನಿಖಿಲ್ಡ ವಿನಂತಿ ಮಲ್ತುನ್ವ गजाननं गणपति गजपर्वतावासिनं गुणरत्नाकरं वन्दे वायुजेन प्रपूजितं गुणरत्नाकरं वन्दे वायुजेन प्रपूजितं कार्यं सिद्धिमानातु प्रसन्ने त्वयदातरे विघ्नाशनाशमायान्तु सर्वदा गणनायका विघ्नाशनाशमायान्तु सर्वदा विघ्नाशनाशमायान्तु सर्वतः गणनायका ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನ ಎನ್ನವೆಂದದು ಅಭಿನಯಾನೆಂಚ ಕೊರಡು ಎನ್ನವೆಂದದು ಅಭಿನಯಾನೆಂಚ ಕೊರಡು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ತರ ತರ ಕಪುಂಪೊಳೆಯು ಒತ್ತಾವೆ ಪನ್ನಾಗ ಉಪ್ಪೊಳೆಗು ಕಣ್ಣಿನ ಕೊಟ್ಟಿನಾರು ತರ ತರ ಕಪುಂಪೊಳೆಯು ಒತ್ತಾವೆ ಪನ್ನಾಗ ಉಪ್ಪೊಳೆಗು ಕಣ್ಣಿನ ಕೊಟ್ಟಿನಾರು ಹೊಸ ಪಲ್ಲ ಪಲ್ಲುಲೆನು ಒತ್ತಾವೆ ಪನ್ನಾಗ ಹೊಸ ಪಲ್ಲ ಪಲ್ಲುಲೆನು ಒತ್ತಾವೆ ಪನ್ನಾಗ ಅಮೆಕುರ ಸರುತಿಗೀರೆ ಲಿಂಗಾಯಿನಾರು ಅಮೆಕುರ ಸರುತಿಗೀರೆ ಲಿಂಗಾಯಿನಾರು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ಮಿಂಚು ಪದ್ದೆ ಫಲವು ಕೈತ ಕಾಣಿಕೆ ಲೋಕದೈಸಿರು ಸರ್ವೇಶ್ವರಿಗೆ ಹೀರೆ ಮಿಂಚು ಪದ್ದೆ ಫಲವು ಕೈತ ಕಾಣಿಕೆ ಲೋಕದೈಸಿರು ಸರ್ವೇಶ್ವರಿಗೆ ಹೀರೆ ಸೂರ್ಯಚಂದ್ರಗಳ ತಾಯಿ ಬಂತುರತನೆ ಸೂರ್ಯಚಂದ್ರಗಳ ತಾಯಿ ಬಂತುರತನೆ ಹೀರೆ ಬಂದೋ ಪುಡರ ಸೇವೆ ಬಗೆ ಬಗೆತ ಹೀರೆ ಬಂದೋ ಪುಡರ ಸೇವೆ ಬಗೆ ಬಗೆತ ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ ತತ್ತೊಂದು ಬರಡು ईरसिरुपाददर्शनु गुंदु बन्नाग वाकाणिके ಜ್ಞಾನಿ तत्तೊಂದು बरडु
ಗರ್ಪಿತ ಮಲ್ಪಿ ಕಾಣಿಕೆ ಯಾತಿನೈ ಅದು ಕೈತೆ ಭಕ್ತಿನ ಪಾದಗಳಿಗೆ ನೀನು ಗರ್ಪಿತ ಮಲ್ಪಿ ಕಾಣಿಕೆ ಯಾತಿನೈ ಅದು ಕೈತೆ ಭಕ್ತಿನ ಪಾದಗಳಿಗೆ ಉಡಲು ದುಲೈದ ಭಕ್ತಿ ನಂಜನೆ ಕೈಕೊಂಡು ಉಡಲು ದುಲೈದ ಭಕ್ತಿ ನಂಜನೆ ಕೈಕೊಂಡು ನಡಪಾಲಿಸಿ ಕಟೀಲಪ್ಪೆ ದುರ್ಗಾಂಬೆ ನಡಪಾಲಿಸಿ ಕಟೀಲಪ್ಪೆ ದುರ್ಗಾಂಬೆ ಸಿರಿ ಪಾದದರೆ ಸರಿಗೊಂಡು ಬಂದಾಗ ಕಾಪಾಡಿಕೆ ನಾನು ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನವೆಂದದು ಅವಿನಯಾನಿಂಚ ಕೊರಡು ಎನ್ನವೆಂದದು ಅವಿನಯಾನಿಂಚ ಕೊರಡು ಈಗ ಸಿರಿ ಪಾದದರು ಶರಬಂದು ಬಂದಾಗ ಕಾಪಾಡಿಕೆ ನಾನು ಪತ್ತೊಂದು ಬರಡು ಈಗ ಸಿರಿ ಪಾದದರು ಶರಬಂದು ಬಂದಾಗ ಕಾಪಾಡಿಕೆ ನಾನು ಪತ್ತೊಂದು ಬರಡು ಕಾಪಾಡಿಕೆ ನಾನು ಪತ್ತೊಂದು ಬರಡು ಕಾಪಾಡಿಕೆ ನಾನು ಪತ್ತೊಂದು ಬರಡು. ಆತ್ಮೀಯ ಸಜ್ಜನ ಭಕ್ತಾಭಿಮಾನಿ ಬಂಧುಲೆ, ನಾರಿಯ ತರವಾಡು ಶ್ರೀ ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲಿ ಬಕಸ ಪರಿವಾರ ದೈವಲ್ನ ನೂತನ ಗೃಹ ಪ್ರವೇಶ ಪ್ರತಿಷ್ಠೆ ಬಕ ನೇಮೋತ್ಸವದ ಶುಭ ಸಂದರ್ಭಡು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಬತ್ತನ ಮಾತ ಬಂಧುಲೆಗಿಲ ಎಂಕಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಒಣ ಸಾತಂಡು ಒಣ ಸಾಯಿನ ಕ್ಲಾಯ್ನಾದ ಬೇಗ ಮನಸ್ಸು ಕೊರದು ಈ ಕಾರ್ಯಕ್ರಮನ ಕೀರ್ಣಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಲೆ ದಯಪಂಡದಾಂಡ ಪೊರ್ತು ಪೊರ್ದುಗು ನರಮನೆಗೂ ಒಣಸು ಬೂರೋಡು ಇಜಿಂದಾಂಡ ದೇಹದ ಬೆಳವಣಿಗೆಗೆ ಬಾರಿ ಭಂಗ ಆಪುಂಡು ಅಂಡ ಇನಿ ಸಮಾಜದ ಆಪುಣಂಚಿನ ಕೆಲವು ವಿಷಯಗಳನ್ನು ತೂನಾಗ ಪೊರ್ತು ಪೊರ್ತುಗು ಒಣಸು ಮಾತ್ರ ಬೂರುಂಡ ಒಂದು ಪೊರ್ತು ಪೊರ್ತುಗು ಮನಸ್ಸುಗೂ ಬೂರುನಲ್ಲ ಕರೆಕ್ಟ್ ಆದ ಬೂರುಂದು ಇತ್ತಿನದಂಡ ನಮ್ಮ ಜೀವನ ಎಡ್ಡೆಡಿಪ್ಪುಂಡು ಇಜಿಂದಾಂಡ ಅವಳು ಅತ್ಯಾಚಾರ ಅಂಡಿಗೆ ಅವಳು ಅನಾಚಾರ ಅಂಡಿಗೆ ಅವಳು ಕೆರಿಯರಿಗೆ ಮೂಲು ಕಡ್ತೆಯರಿಗೆ ಇಂಚಿನ ಪೂರ ಸುದ್ದಿಲು ಬರಿಯರ ಕಾರಣದಾನೆಂದು ಬಂಡ ಪೊರ್ತು ಪೊರ್ತುಗು ಒಣಸದ ಒಟ್ಟುಗು ಪೊರ್ತು ಪೊರ್ತುಗು ಮನಸ್ಸಿಗೆ ಬೂರುನ ವಿಷಯ ಒಂತೆ ಕಮ್ಮಿ ಆಗಿ ನಡೆದವರ ಆ ನಮನಿದ ಪರಿಸ್ಥಿತಿಲು ಬರೋದುಂಡು ಐಕಿ ತರವಾಡು ಇಲ್ಲು ಎಂದು ಬಂಡ ತರತರತ್ತ ರೀತಿಯ ಜೀವನ ಮಲ್ತನಕ್ಲು ತರವಾಡು ಇಲ್ಲದಾಡೆ ವರ್ಷ ಗೊರ ಬತ್ತದು ಜೋಕ್ಲಿನ ಲೆತೊಂದು ಬತ್ತದು ತರವಾಡುದ ನಮ್ಮ ಹಿರಿಯಕ್ಲ ಪಾಡ್ನಂಚಿನ ಎಂಚಿನ ಸಂಸ್ಕಾರ ಉಂಡ ಎಂಚಿನ ಆರಾಧನೆ ಉಂಡ ಐನು ಪೂರ ನಮ್ಮ ಜೋಕುಲು ತೂವೋಡು ಐನು ತೂದು ಕಲ್ಪೋಡ್ದಾಯ ಬಂಡ ನನ್ನತ್ತ ಜೋಕ್ಲೆಗೆ ಈ ತರವಾಡುದ ಆಚರಣೆಗಳು ಎಂಚಿನ ಅವು ಎಂಚಿನ ಐತ ಕ್ರಮಲು ಎಂಚಿನ ಒಂಚೊಂತೆ ಗೊತ್ತಿಜ್ಜಿಂದಾಂಡ ನಮ್ಮ ಬಜಿ ಬ್ರಹ್ಮಕಲಶ ಐಟು ಬೋನಸ್ ಐಟಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಾತ ಡ್ಯಾನ್ಸ್ ಲೈಟಿಂಗ್ಸ್ ಸೌಂಡ್ಸು ಈ ತೇಟೆ ನಮ್ಮ ಜೀವನ ಮುಗಿಪುಂಡು ಐಕೋಸ್ಕರ ಹಿರಿಯಕ್ಲು ಅಕ್ಕ ಇರು ಪಾತೆರೊಡಿಚಿ ಅಕ್ಕ ನಾನು ಆರಡ ಬಂಡ್ಲೆ ನನ್ನ ಪಾತೆರೊಡಿಚಿ ಎಂಕ ಪಾತೆರನೆಕ್ಕ ದುಡ್ಡು ಕೊರ್ಪೇರು ಇರು ಬಿರ ಪಾತೇರಿ ಯಾರಂದಂಡ ಯಾನೆಂಚ ಪಾತೇರು ಇರು ಬೊಕ್ಕ ಪಾತೇರ್ಲೆ ಊರುದಾರೆ ಎತ್ತ ಯಾನು ಪಿರಾಯಿ ಊರುಡ್ದು ಬತ್ತೆ ಪಾತೇರಿ ಯಾರಂದೆಲ್ಲ ಎತ್ತೀನಿ ನಾನು ಇದು ಜೋರು ಪಾತೇರಂದ ಏನ್ ಆಯ್ತಾ ಅನ್ಕೊಂಡು ಐಕೋಸ್ಕರ ಪಾತೆರೋಡು ನಮ್ಮ ಪರಸ್ಪರ ಒಟ್ಟಾಪಣೆಂಚಿನಕ್ಕೆ ಬಂಡ ಪಾತೆರೋಡು ದೈವ ದೇವರಿಗೆ ದಾಲ ಬಿಡಿಚಿ ಈರೆ ಸಿರಿ ಪಾದ ದರ್ಶನಕ್ಕೊಂದು ಬನ್ನಾಗ ವಾಕಾಣಿಕೆನೆ ಯಾನ ಪತ್ತೊಂದು ಬರಡು ದೇವರಿಗೆ ನಮ ಕೊರದು ದಾಲ ಆವಡೊಂದಿಜ್ಜಿ ಅಂಡ ಈ ನೇಮೋತ್ಸವ ಈ ತರವಾಡು ಇಲ್ಲು ಈ ಒಟ್ಟಿಗೆ ಆವಡು ಪಣ್ಪುಣ ಉದ್ದೇಶ ಎಂಚಿನಂದು ಬಂಡ ದೈವ ದೇವರನ್ನೆಲ್ಲ ನುಡಿ ಎಂಚಿನ ನಿಖಿಲ್ ಮಾತೆರ್ಲ ಒಟ್ಟಾಲೆ ಒಟ್ಟಾದ ನಿಖಿಲ್ನ ಭಕ್ತಿನ ಎಂಕ ಮುಟ್ಟಾಲೆ ದಾಯ ಅಗಿಲ್ ಗೊಟ್ಟಾವಡು ದಾಯ ನೇಮ ಗೊಟ್ಟಾವಡು ಇಲ್ಲ ನಾಗರ ಪಂಚಮಿತ್ತಿನ ಕುಟುಂಬದಕ್ಕಲು ದಾಯ ಒಟ್ಟಾವಡು ಒಟ್ಟಾದ ನಿಖಿಲ್ನ ಭಕ್ತಿನ ಮುಟ್ಟಾಲೆ ಬಣ್ಪಣಂಚಿನ ಉದ್ದೇಶ ಇನ್ನು ಸಮಸ್ಯೆನೇ ನಮ್ಮ ಒಟ್ಟಾವಂದನ ಓಳು ಒಟ್ಟಾವಡು ಸುರುಕು ನಮ್ಮ ಕುಟುಂಬಡು ನಮ್ಮ ಒಟ್ಟಾವಡು ನಮ್ಮ ಕುಟುಂಬಡು ದಾನೆ ಮಲ್ತೊಂದುಲ್ಲ ಲಡಾಯಿ ಮಲ್ತೊಂದು ಮಾಮಿ ಮರ್ಮಲೆಗೆ ನಿರ್ಪುಂಡ ಪುಚ್ಚೆಗೆ ನಿರ್ಪುಣಿ ಮಾಗೆ ಕೊಣತ್ತದೆ ಎಂದು ಮಣಿಪಂದೆ ಬಿಡುತ್ತೇನೆ ನಾನು ಕಂಡು ತಿನ್ಪುಣ ಗೊತ್ತಾಪು ಜಿಂದಿಗೆರೆ ಪುಡ್ಚಿ ನನ್ನ ಎಣ್ಣ ಎದುರು ಸೊಂಟ ತಿರ್ಕ ಒಂದು ಪಾಯಿಂಟ್ ಸೊಂಟಗೂ ತೋರಿತೇಂಡ ಥಾರದ ಮುದೆರಡು ಬೂರೋಡು ಮರ್ಮಲೆ ಗೊತ್ತಾಂಡೊಂದು ವಿಷಯ ಎಂಕೆ ನಿರ್ಪುಣಿ ಪುಚ್ಚೆ ಅಜ್ಜಿ ಮೂಳು ಮರ್ಮಲ ಮಾಮಿಗೆ ನೆರಪುಂಡ ನಾಯಿಗೆ ನೆರಪುಣೆಗೆ ಪ್ರಾಯ ಆತಂಡ ಇಲ್ಲಿಗಾಪೆರ ಇಪ್ಪಡಂದು ಉಣ್ಪು ಪಾಡದು ಸಾಂಕಂಡ ಕೊರೆಪ್ಪು ಆತ ಏತು ಕೊರೆಪ್ಪು ಅದು ಪೇನ್ ಇಂಚಿನ ಕುಟುಂಬಡು ಲಡಾಯಿಲು ಅಣ್ಣೆ ಮೇಕೆ ಲಡಾಯಿ ಕುಟುಂಬಡು ನಮ್ಮ ಒಟ್ಟಿಜ್ಜಿ ಅಪ್ಪಮ್ಮೆ ಬಣ್ಣ ಜೋಕುಲು ಕೇಣುಜಿ ಕಂಡನಿ ಬಣ್ಣ ಬಡದಿ ಕೇಣುಜಿ ಬಡದಿ ಬಣ್ಣ ಕಂಡನಿ ಕೇಣುಜಿ ಇಂಚಿನ ಪುರ ಕೇಣುಜಿ ಬಣ್ಪುಣೇನು ಐನು ಸುರುಕು ಕುಟುಂಬಡು ಒಟ್ಟಾದು ನಮ್ಮ ಮೈಪು ಸುಡಿದ ಕಡ್ಡಿ ಆಪುಣೆತ್ತ ಬದಲ್ಗೆ ಮೈಪು ಸುಡಿದ ಕಡ್ಡಿಯ ಎಂದಂಡ ಮಾತೆರ್ಲ ನಮ್ಮನ್ನು ಪೊಲಿಪೆರ ಬರ್ಪೇರು ಬಂದುಲೆ ಓಡೆ ಮುಟ್ಟ ನಮ್ಮ ಕುಟುಂಬ ವ್ಯವಸ್ಥೆ ಒಟ್ಟಾದು
ತರವಾಡು ಒಟ್ಟಾದು ಮೈಪು ಸೂಡಿಯಾಪನ ಅಗತ್ಯ ಜನ ಬತ್ತನ ಕಜವನ್ನು ಅಡಿತು ದಕ್ಕೆರ್ಲಾಪುಂಡು ಪೆದಂಬು ಪಾತ್ರಂಡ ತಿರುಗದು ಬತ್ತಿಯರ್ಲಾಪುಂಡು ಐಕೋಸ್ಕರ ಬಣ್ಪುಣಿ ಕುಟುಂಬಡು ಒಟ್ಟಾವಡು ಐಕಿ ತರವಾಡೊಂದು ಬರ ಇಪ್ಪುಣಂಚ ನಾರಿಯಾ ಬಣ್ಪುಣ ತರವಾಡು ನಮ್ಮ ಜೀವನ ನಮ್ಮ ಜೀವನ ನಂಡಪುಣ ರೀತಿ ದೂದು ಈ ಜೀವನೋಡು ನಾರಿಯ ಅಂದ ಬಣ್ಪುಳಕ್ಕೆ ಆಯರವಲ್ಲಿ ಈ ಜೀವನೋಡು ಎಡ್ಡ ರೀತಿಡು ಬತ್ತಾ ಬಣ್ಪುಣೇನು ನಮ್ಮ ಮುಲ್ಪದ ಸ್ಥಳ ಸಾನ್ನಿಧ್ಯದ ದೈವದೇವರು ನಂಗೆ ಆಶೀರ್ವಾದ ಮಲ್ತದ್ದು ಕೊರಡು ನಾಂಡ ಇಂಚಿತನ ಬ್ರಹ್ಮಕಲಶ ನೇಮೋತ್ಸವದಾನಿ ನಮ್ಮ ದೇವರಡ ಎಂಚಿನ ಕೇನೋಡು ಕೆಲವು ಸತಿ ಎಂಚಿನ ಕೇನೋಡು ಒಂದು ಗೊತ್ತಿ ಪೂಜೆ ಒರಿಬೋದು ಕೇಂಡೆಗೆ ದೇವರ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಮಾತೆರ್ಲ ಎಂಕ ದುಡ್ಡು ಕೊರುಡು ಏನಡ ಎರ್ಲ ದುಡ್ಡುಗೆ ನೀರವಲ್ಲಿ ತಾತಾಸ್ತು ಮಲ್ತೇರು ದೇವರು ನೆಕ್ಸ್ಟ್ ಜನ್ಮಡು ಪುಟ್ಟುನ ಗಣೆ ನಟುನ ಎಣ ಇಲ್ಲ ಅಲ್ಲ ಬುಟ್ಟಿ ಅಮ್ಮೇರ ನೊಟ್ಟು ನಟೇರ್ನೇ ಹೋಗ್ಬಿಣಿ ಪಣ್ಣೆ ಆತೆ ಮಾತೆರ್ಲ ಎಂಕ ದುಡ್ಡು ಕೊರುಡು ಒಕ್ಕೋರಿಬೋದು ದೇವರೆಡಕ್ಕೆ ಇಂಡೆಗೆ ದೇವರೇ ನನ್ನ ಒಂಜಿ ಜನ್ಮ ಇತ್ತಂಡ ಅಕಲಂಕಲ ಬೇಲೆ ಅಕಲಕಲೆ ಮಲ್ಪಡು ದುಡ್ಡು ಮಾತ್ರ ಎಂಕ ತಿಕ್ಕೊಡು ತಾತಾಸ್ತು ಬಂಡೇರು ದೇವರು ನೆಕ್ಸ್ಟ್ ಜನ್ಮಡ ಸುಲಭ ಶೌಚಾಲಯ ಕಾಸ್ದೆ ತೊನ್ಯರೆ ಅಕಲಂಕಲ ಬೇಲೆ ಮಲ್ತು ನೀರು ಬಾಡದು ಬರ್ಪೇರು 5 ರೂಪಾಯಿ 10 ರೂಪಾಯಿ ಕೊರ್ನಾಡು ಐಕೆ ನಮ್ಮ ದೇವರಡ ಎಂಚಿನ ಕೇನೋಡು ಕೆಲವು ಸರ್ತಿ ಇಲ್ಲ ಒಂಜಿ ಸತ್ಯನಾರಾಯಣ ಪೂಜೆನೆ ಆವಂದುಂಡುಂದಾಂಡ ನಮ್ಮ ದೇವರಡ ಎಂಚಿನ ಕೇನೋಡು ನನಗಾಗಿ ಏನನ್ನು ನಾ ಬೇಡೇನೋ ನನಗನಕ ಬೇಕೆಂದು ನಾ ಕೇಳೇನೋ ನನಗಾಗಿ ಏನನ್ನು ನಾ ಬೇಡೇನೋ ನನಗನಕ ಬೇಕೆಂದು ನಾ ಕೇಳೇನೋ ಈ ಮನೆಯು ನೀನಿರುವ ಗುಡಿಯಾಗಲಿ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಈ ಪ್ರಾರ್ಥನೆ ಮಲ್ಕೊಡು ಏಕೆ ದೇವರಡ ನಮ್ಮ ಪ್ರಾರ್ಥನೆ ಮಲ್ಪುಣಗ ಹೆಂಚಿನ ನಟ್ಟೋಡು ಮಾಡ ಅಂದ ಬುದ್ಧರ ದೈವ ದೇವರಿ ಪುಣಕ್ಕೆ ದೇವರ ಸ್ಥಾನ ಆವಾಸ ಸ್ಥಾನ ಇತ್ತಂದಾಂಡ ಅವು ದೇವಸ್ಥಾನ ದೈವಲ್ನ ಆವಾಸ ಸ್ಥಾನ ಇತ್ತಂದಾಂಡ ತರವಾಡು ಇಲ್ಲಿ ಮಾಡ ಅವಾಗ ಮಾಡಪತ್ತಿ ಮಾಯೋಡು ನಮ್ಮ ಇನಿ ಪೂರೆಲ್ಲ ಬ್ರಹ್ಮಕಲಶಕ್ಕೆ ಬೈದ ನಂಗೆ ನಮ್ಮ ಕುಟುಂಬ ಗೆಡ್ಡೆ ಅವಡು ಒಟ್ಟಿಗೆ ಭೂಮಿಗೆ ಎಡ್ಡೆ ಅವಡು ಒಟ್ಟಿಗೆ ಪ್ರಕೃತಿಗೆ ಎಡ್ಡೆ ಅವಡು ಪ್ರಕೃತಿಗೆ ಎಡ್ಡೆ ಅವಡು ದಾಂಡ ಇಜ್ಜಿಂದಾಂಡ ಇನಿ ಪ್ರಕೃತಿಕ ಜ್ಞಾನನೇ ಇಜ್ಜಿ ಜೋಕ್ಲೆಗಿ ಮೊಂಟೆ ಚೇರಂಟೆ ಒಂಟೆನ ಪೂರ ಗೂಗುಲ್ಗೆ ಉಣ್ಣಿ ಪೇಂಟದ ಜೋಕುಳು ನಮ್ಮ ಹಳ್ಳಿ ಹಿಡಿತೀನಂಟು ಪುಣ್ಯ ಅಂತೀರಿ ನಂಗೆ ಜೋಕ್ಲೆ ಗೊತ್ತುಂಡು ಮೊಂಟೆ ಒಂಡ ಇಂಚಿನ ಚೇರಂಟೆ ಒಂಡ ಇತ್ತೀನಿ ಈಜಿನ ಮೊಂಟೆ ಚೇರಂಟೆ ಎಲ್ಲ ಅಲೋ ಗೂಗುಲ್ ವಾಟ್ ಈಸ್ ಮೊಂಟೆ ಅಂದಕ್ಕೆ ಏನ್ಬೇಕು ಕರೆಕ್ಟ್ಗೆ ಎಂಡ ಮೊಂಟೆ ತೋಜ್ಪಾಂಡು ಜಿನ ಒಂಟೆ ತೋಜ್ಪಾಂಡು ಜಿನ ಸೊಂಟೆ ತೋಜ್ಪಾಂಡು ಮೊಬೈಲ್ ತೊಲೆ ಜೋಕುಲು ಪೊಗ್ಗುದಾತನು ಸಾಮಾನಿಕ ಜ್ಞಾನ ಇಜ್ಜಿ ಅದಕ್ಕೋಸ್ಕರ ಪ್ರಕೃತಿಲ ಎಡ್ಡೆ ಆವಡದಂಡ ಮಾಡಪತ್ತಿ ಮಾಯೊಡಿತ್ತೆ ಅಡ್ಡ ಬೂರ್ದು ಇನಿಮೂಲು ಬ್ರಹ್ಮಕಲಶಾನಗ ಇನಿಮೂಲು ನೇಮ ಅನಗ ದೇವರಡ ಎಂಚಿನಗೆ ನೋಡು ಒಂಜಿ ಚಪ್ಪಾಲೆಡ ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ಮಾಡಪತ್ತಿ ಮಾಯೊಡಿತ್ತೆ ನಟ್ಟು ಕೇನಗ ಮಾಡಪತ್ತಿ ಮಾಯೊಡಿತ್ತೆ ಅಡ್ಡ ಬೂರುಗ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಅಭಯ ಕೇನುಗ ಅಭಯ ಕೇನುಗ ಅಭಯ ಕೇನುಗ ದೈವಡ ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಪಾಡತಿ ಮೆಡಿಸಿ ಪ್ರಾಣಿ ಲಗ್ಗುತ್ತಡು ಪಾಡತಿ ಮೆಡಿಸಿ ಪ್ರಾಣಿ ಲಗ್ಗುತ್ತಡು ಗೂಡುಲೈ ಪಕ್ಕಿ ಬಿಗಿಲೆ ಲೆಕ್ಕು ಕೇನಡು ಗೂಡುಲೈ ಪಕ್ಕಿ ಬಿಗಿಲೆ ಲೆಕ್ಕು ಕೇನಡು ಕಡಲ ಚೆಂಡೆ ಗುಂಡು ಪೆಟ್ಟು ಕೊಲ್ಲು ಪಾಡಡು ಕಡಲ ಚೆಂಡೆ ಗುಂಡು ಪೆಟ್ಟು ಕೊಲ್ಲು ಪಾಡಡು ಬೆಗಿಲು ಗಾಡಿ ಕುಯಿಲು ಮಾತಾ ತೆಂಗು ತಂತಡು ಬೆಗಿಲು ಗಾಡಿ ಕುಯಿಲು ಮಾತಾ ತೆಂಗು ತಂತಡು ಮಾಡ
ಮಾಡಪತ್ತೆ ಮಾಯಗಿತ್ತೆ ಅಷ್ಟದೂರುಗ ದೀಪ ದೀಪ ತೂಪ ಕೊರುದು ಅಭಯ ಕೇನುಗ ಮಾಡಪತ್ತೆ ಮಾಯಗಿತ್ತೆ ಅಷ್ಟದೂರುಗ ದೀಪ ದೀಪ ತೂಪ ಕೊರುದು ಅಭಯ ಕೇನುಗ ನೀರ್ದಮಿತ್ತು ತಾಮರಲು ಬಿದ್ದು ತೋಜಡು ಸಾರೆಯ ಕಳಪೋಲು ಪೂರ ಪಾದ ಸೇರಡು ನೀರ್ದಮಿತ್ತು ತಾಮರಲು ಬಿದ್ದು ತೋಜಡು ಸಾರೆಯ ಕಳಪೋಲು ಪೂರ ಪಾದ ಸೇರಡು ಬಾಣಬಿಂಗ ದಾರಿಗೆ ತಿಳಿತು ತೋವಡು ಬಾಣಬಿಂಗ ದಾರಿಗೆ ತಿಳಿತು ತೋವಡು ಭೂಮಿಡಿತ್ತಿ ಪಚ್ಚ ಪದಿರು ಸುತ್ತ ಚೆಗುರಡು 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 ಮಾಡಪತ್ತಿ ಮಾಯುಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಉಡರಿದಕ್ಕುಳೊಂದು ಮಂದಿ ನಮ್ಮ ನಾಡುಡು ಗರಡಿ ವಿದ್ಯೆಯಲ್ಲ ಕಡೆಗೆ ಪುಣ್ಯ ಭೂಮಿಡು ಉಡರಿದಕ್ಕುಳೊಂದು ಮಂದಿ ನಮ್ಮ ನಾಡುಡು ಗರುಡಿ ವಿದ್ಯೆಯಲ್ಲ ಪಡೆಗೆ ಪುಣ್ಯ ಭೂಮಿಡು ಶ್ರೀಕುಮಾರಿ ಪುಟ್ಟು ಬಲಸಿ ಸತ್ಯ ಸಾಡಿಡು ಶ್ರೀಕುಮಾರಿ ಪುಟ್ಟು ಬಲಸಿ ಸತ್ಯ ಸಾಡಿಡು ವೀರರಾಣಿ ಅಪ್ಪಕ್ಕ ಮೇರಿ ಜಾಗಿಡು ವೀರರಾಣಿ ಅಪ್ಪಕ್ಕ ಮೇರಿ ಜಾಗಿಡು ವೀರರಾಣಿ ಅಪ್ಪಕ್ಕ ಮೇರಿ ಜಾಗಿಡು ವೀರರಾಣಿ ಅಪ್ಪಕ್ಕ ಮೇರಿ ಜಾಗಿಡು ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಕೋಡು ದೀಪ ಗುಡಿತಾಯದರು ಬೆಳಗುದು ಬರಡು ಕೋಡು ದೀಪ ಗುಡಿತಾಯದರು ಬೆಳಗುದು ಬರಡು ಬೂಡು ಬನಟು ಐಕ ಬಳ್ತು ತಿಳಿದು ಉಂಟಡು ಬೂಡು ಬನಟು ಐಕ ಬಳ್ತು ತಿಳಿದು ಉಂಟಡು ಜಾರು ಜಗಲಿ ಇಲ್ಲ ಕುಪಲು ರಂಗು ರಂಗಡು ಜಾಲು ಜಗಲಿ ಇಲ್ಲ ಕುಪಲು ರಂಗು ರಂಗಡು ಸಾಲು ತುಡರು ಮನಸು ದುಲೈ ಕಪ್ಪು ಕಳೆವಡು ಸಾಲು ತುಡರು ಮನಸು ದುಲೈ ಕಪ್ಪು ಕಳೆವಡು ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಅಭಯ ಕೇನುಗ ಅಭಯ ಕೇನುಗ ಅಭಯ ಕೇನುಗ ದೈವಣ ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಮಾಡಪತ್ತಿ ಮಾಯಗಿತ್ತೆ ಅಡ್ಡ ಬೂರುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ದೀಪ ದೀಪ ಧೂಪ ಕೊರುದು ಅಭಯ ಕೇನುಗ ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ಮಾತೆರ್ಲ ಒಂಜಿ ಚಪ್ಪಾಳೆ ಬೊರ್ಲುಡೆ ಕೊರ್ಲೆ ದಯಪಂಡ ಒಣಸಾತನ ಮಾತೆರೆಗಿಲ್ಲ ಜನ ಏತುಳ್ಳೇರು ಬಂದ್ಪಡಂಚಿನ ಮುಖ್ಯ ಅತ್ತು ಸಜ್ಜನ ಸಭೆ ಇತ್ತಂದ ಯಾರು ಮನಸ್ಸು ಕೊರದಕ್ಕೆ ನೋಡು ನಮ್ಮ ಇನಿ ಸುಲಾಬಾಡ ದೂರಬಾಡ್ನೆ ಜೋಕುಳ ಹಾಳಾಯಿನ ಮೊಬೈಲ್ಡ್ ಜೋಕುಳ ಹಾಳಾಯಿನ ಮೊಬೈಲ್ಡ್ ಜೋಕುಳ ಹಾಳಾಯಿನ ಮೊಬೈಲ್ಡ್ ಜೋಕುಳ ಹಾಳಾಪಣ ಬಿಡ್ಲಿ ಬುಕ್ಕಿಗೆ ಫೇಸ್ ಮಲ್ಪಣ ಪ್ರಾಯಡು ಫೇಸ್ಬುಕ್ ಪೆರಬಲ್ಲಿ ಮಗ ಅಂತ ಪನೋಡು ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪಣ ಬಿಡ್ದು ಡೌನ್ಲೋಡ್ ಕಂಡ ಬಟ್ಟೆ ಮಲ್ಪೊಡ್ಚಿ ಸೆಟಪ್ ಆಪಣ ಪ್ರಾಯಡು ಅಪ್ಸೆಟ್ ಆವಡ್ಚಿ ತೇಪಣದಂಡ ನರಮಣಿ ಜನ್ಮ ತಿಕ್ಕೊಡುಂದಂಡ ನಮ್ಮ ಬಾರಿ ಭಂಗವೈದ 18 ಲಕ್ಷ ಕೋಟಿ ಜೀವರಾಶಿಲುಲ್ಲ ಐಟಿ ನರಮಣ್ಯಗೆ ಮಾತ್ರ ಒಂಜಿ ವಿವೇಕಲ ಬುದ್ಧಿಶಕ್ತಿ ಇಲ್ಲ ದೇವೇರು ಕೊರ್ನಿ ನಿನ್ನ ಬುದ್ಧಿಶಕ್ತಿನ ಉಪಯೋಗ ಮಲ್ತೊಂದು ನಿನ್ನ ಜೀವನ ಮಲ್ಪು ಕೇವಲ ಶಾಲೆಗೆ ಸೇರ್ಸಂಡ ಒಂದು ಬೇಗ ಬೇಗ ಕಲ್ಪೋಡು ಬೇಗ ಬೇಗ ಮಾರ್ಕ್ ತೆಪ್ಪೋಡು ಬೇಗ ಬೇಗ ಬೇಲೆಗೆ ಬೋಡು ಬೇಗ ಬೇಗ ಮದ್ಮೆ ಆವಡು ಬೇಗ ಬೇಗ ಡೈವರ್ಸ್ ಆವಡು ಬೇಗ ಬೇಗ ಸೈಯೋಡು ಅಂಚ ಮಲ್ಪೊಡ್ಚಿ ನಾನ ಅರ್ಜೆಂಟ್ ಮಲ್ಪೊಡ್ಚಿ ಜೋಕ್ಲಿಗೆ ಲಿಂಬೆ ಚಮಚ ಓಟನ ಕಲ್ಪಾಲೆ ಬಾಯಡಿ ಚಮಚ ದೀವನು ಮಗ ಕೊಡಿಟ್ಟು ಲಿಂಬೆ ದೀವನು ಚಮಚ ಬಂಡ ನಿನ್ನ ಜೀವನದ ಸಾದಿ
ಲಿಂಬೆ ಬಂಡ ಅಪ್ಪಮ್ಮನ ಮರ್ಯಾದೆ, ಅಪ್ಪಮ್ಮನ ಮರ್ಯಾದೆ ತಿರುತಬೂರ ಅಂದ ಲೆಕ್ಕ, ನಿನ್ನ ಧರ್ಮದ ಮರ್ಯಾದೆ ತಿರುತಬೂರ ಅಂದ ಲೆಕ್ಕ, ಲಿಂಬೆ ಚಮಚ ಓಟದ ಮೂಲಕ ಜೀವನದ ಪುಣಂಚಿನ ಆ ರೀತಿಯ ಸಂಸ್ಕಾರ ಕಲ್ಪಾಂಡ ಮಾತ್ರ ನಮ್ಮ ಜೋಕ್ಲಿಗೆ ಬರುವತ್ತಂದೆ ಈ ಅರ್ಜೆಂಟ್ ಮಲ್ತದು ಎಂಕ್ಲ ಆಜಿ ವರ್ಷ ಪುಣಗ ಜೋಗು ದಾಯ್ತಾಂಡ್ಲ ಮಂಡೆ ಬೆಚ್ಚ ಕೊಡ್ತಾರೆ ಎಂಕ್ಲ ಅಪ್ಪಮ್ಮೆ ತೋಟಗಳು ತಂದು ಪೋಯ್ನೆ, ಕಂಡಗಳೆ ತಂದು ಪೋಯ್ನೆ, ಬಜಾಕ್ರೆ ಗುಣ ಎರವಣ್ಣೆ, ಪೆತ್ತಾದೇರೊಂದು ಬರಿ ಎರವಣ್ಣೆ, ಬೊಗ್ಗಿಗೆ ನುಪ್ಪು ಬಾಡ್ರ ಬಣ್ಣೆ ಅತ್ತಂದೆ ಮಗ್ಗಿಗಲ್ ಪುಂದು ಬಂಡದು ಇಪ್ಪಂದು ಆಜೂರು ಸಾಯಿ ನಡೆದುವಕ್ಕ ಹೊರೆ ಕಾಣಿಕೆ ಕೊನೆ ಲೆಕ್ಕ ಸ್ಯಾಲೆಡ್ ಇಂಚ ಕೊಣಪುಣಿ ಬುಡ್ಕ ಪಾಡ್ಲಿ ಬರ್ಪುಣಿ ಮಾಸ್ಟ್ರಿಗೆ ಪ್ರಾಯ ಎಲ್ಲ ಗೊತ್ತಿಜ್ಜಿ ಬಲತ ಕೈ ನಿಂಚ ಮಲ್ಪು ಈಡೆ ತಾಕಂಡ ಆಜೀವರ ಸಾಂಡ್ ಮಗ ಒಂಜನೇ ಕ್ಲಾಸ್ ಕುಲುಲ ಸುರುತ್ತ ಪಾಠ ಅಗಸ ಬಂಡ ಮಲ್ತ್ರೇನು ಅರ್ಧಿಯರ ಬತ್ತನೆ ಆಟ ಮುಳುಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತದೆ. ಈತ ಈ ಇಂಗ್ಲೀಷ್ ಮೀಡಿಯಮ್ಲು ಪೂರ ಸೇರಿದ ಪುಣ್ಣಿ ಮೂಜರ ವರ್ಷ ಸುಳ್ಳೆ ಬದ್ದಿಯಲ್ಲ ಜಾನಿ ಎಸ್ ಪಪ್ಪ ಈಟಿಂಗ್ ಶುಗರ್ ನೋ ಪಪ್ಪ ಟೆಲಿಂಗ್ ಲೈಸ್ ನೋ ಪಪ್ಪ ಓಪನ್ ಯುವರ್ ಮೌತ್ ಹೆ ಬಾಯ್ಡು ಸಕ್ಕರೆದಿ ಒಂದು ಸುಳ್ಳುವಂಡ್ರ ಕಲ್ಪ ಅದು ಜೋಕುಳು ಪೂರ ಮೊಬೈಲ್ದಿ ಒಂದು ಸುಳ್ಳುವಣ ಒಂದಿಲ್ಲ ಒಂಜಿ ಮೆಸೇಜ್ ಇಡೀ ಕುಟುಂಬ ಹಾಳಾಪುಣ್ ಬಂದಿಲ್ಲ ಐಕೆ ಕುಟುಂಬದ ಧರ್ಮನ ನಾಡ್ಲೆ ಅಂಡಿರು ನಿಖಿಲ್ ಧರ್ಮನ ಬೇತೆ ಒಳಂಡ್ಲ ದೇವಸ್ಥಾನ ದೈವಸ್ಥಾನ ಮಾಡೋಡು ಮಸೀದಿ ಇಡು ಚರ್ಚಿಡು ನಾಡು ಕುಟುಂಬ ಕುಟುಂಬ ಧರ್ಮ ಕಲ್ಪಾಲೆ ಜೋಕ್ಲೆಗೆ ಕುಟುಂಬ ಧರ್ಮ ಗೊತ್ತಿಜ್ಜಂದೈನಿ ನಡು ಪ್ರಾಯದ ಜೋಕುಲು ನಮ್ಮನ್ನು ಬಿಡ್ದು ಪೋವೊಂದಿಲ್ಲ ಪ್ರೀತಿ ಪ್ರೇಮ ಅಂದು ಪೋವೊಂದಿಲ್ಲ ಐಕೆ ಜೀವನದ ABCD ಕಲ್ಪಾಲೆ ಜೀವನದ ABCD ಎಂಚಿನ ಇಂಗ್ಲೀಷ್ 2ನೇ ಅಕ್ಷರವು ಬಿ ಪಂಡ ಬರ್ತ್ ಪುಟದಾತನ ಮಗಾಗಿ 4ನೇ ಅಕ್ಷರವು ಡಿ ಪಂಡ ಡೆತ್ ಸೈಯರ ಉಂಡು ನಡುಟು ಸೀದಿ ತೆರೆದಾಯ ಬಂಡ ಚೂಸ್ ಮಲ್ಪುಣಿನ ಲೈಫ್ನು ಚಾಯ್ಸ್ ಮಲ್ಪುಣಿನ ಲೈಫ್ನು ಚೂಸ್ ಮಲ್ಪುಣಲ್ಲ ಚಾಯ್ಸ್ ಮಲ್ಪುಣಲ್ಲ ರಡ್ಡ ಅವಕಾಶ ನಂಗೆ ಕೊಡ್ತೀರಿ ಐಕೆ ಜೋಕ್ಲಿಗೆ ಪೂರ ಗೊತ್ತಿಪ್ಪಡು ತರವಾಡು ಇಲ್ಲಿ ಬಂಡ ಇಂಚಿನ ವಿಮಾನ ಮಿತ್ತು ಪೋಂದಿತ್ತನಿಗೆ ಮಿತ್ತು ಪೋಂದಿಪ್ಪುಣಾಗ ಒಂದು ಸುಮಾರು ಕಿಲೋಮೀಟ್ರ್ ಪೋದಾಪುಣೆ ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತನು ಮಾತೆಲ್ಲ ಬೆಲ್ಟ್ ಪಾಡೋಣ್ಲಿ ಪೂರೆಲ್ಲ ಬೆಲ್ಟ್ ಪಾಡ್ದು ಬಗ್ಗದು ಗುಂಟುದು ಪರಕೆ ಬಂಡ್ರೆ ಸುರು ಮಲ್ತೀರಿ ಕೆಲವದಕ್ಲೆ ಅಗೇಲು ಬಂಡಿರಿ ಕೆಲವದಕ್ಲೆ ಕೋಲ ಬಂಡಿರಿ ಕೆಲವದಕ್ಲೆ ನೇಮ ಬಂಡಿರಿ ಕೆಲವದಕ್ಲೆ ಪೂತ ಪೂಜೆ ಬಂಡಿರಿ ಸಯ್ಯರ ರೆಡಿ ಆಯ್ನಕ್ಲೆ ಕುಂಕುಮಾರ್ಚನೆ ಮಾತ್ರ ಬಂಡಿರಿ ತಗೊಂಡ ಪೋಂಡ ಪೋಡಂಚಿ ಮಿತ್ತಾಂಡದಾನೆ ತಿರ್ತಾಂಡದಾನೆ ಹೊರತಿ ಪೊಣ್ಣು ಕೆಬಿಕ್ಕೆ ಪದ್ಯ ದೀದು ಜಲಕ ದಿಕ್ಲಾಜ ಪದ್ಯ ಗೇಣೊಂದುಲ್ಲ ಅಲ್ಲಿಗೆ ಬಾಕಿದಾಗಲೇ ಮಂಡೆ ಹೆಚ್ಚಾಣೆ ಎಂಗ್ಲ ಈ ನಮ್ಮನೆ ಪೋಡ್ತಿದ್ದು ಮುಳು ಪಡಕೆ ಪೂರ ಬೋತುಂಡು 10 ಪರಕೆ ಬಂಡದಾತುಂಡು ಈ ಜಲಕ ದಿಕ್ಲಾಜ ಅಂದು ಪದ್ಯ ಕಾಣೊಂದಿಲ್ಲ ಅಂತ ಐಕೆ ಪೊಣ್ಣು ಪಳಗೆ ಎಂಕದಲ್ಲ ತೊಂದರೆಜ್ಜಿ ಎಂಕ ಪೋಡಿಗೆಜ್ಜಿ ದಯಬಂಡ ಪೈಲಟ್ ಎನ್ನ ಅಮ್ಮೇರು ಅರೆ ಗೊತ್ತುಂಡು ನಿಖಿಲ್ ಏರು ಸೈತಾರನ್ಲ ಪಿರವಡೆನ್ನ ಮಗಾಳ ಉಳ್ಳಾಳು ಆಳು ಸಯ್ಯರ ವಲ್ಲಿ ಬಣ್ಪುಣ ಕರೆಕ್ಟ್ ಜಾಕೆಡ್ ವಿಮಾನ ಜಪಡ ಬೇರೆ ಬಣ್ಪುಣ ಅಂಚಿನ ಒಂಜಿ ಇದು ಆರೆ ಗುಂಡು ಉಂಡು ಐಕೆ ಅಂಚ ಬತ್ತನೊಟ್ಟಿಗೆ ನಮ್ಮ ತರವಾಡದ ದೈವ ದೇವರೆನ್ಲ ಗ್ರಾಮದ ದೈವ ದೇವರೆನ್ಲ ಕಾರಣದಾನೆ ಪ್ರತಿ ಕುಟುಂಬದ ಬಿರವಡಂಜಿ ನಾಗದೇವರುಳ್ಳೇರು ದೈವ ದೇವರುಳ್ಳೇರು ನೇನು ಆಚರಣೆ ಮಲ್ತಿಜಿ ನಾಡ ಆಪುಜಿ ಬೀಚಿಗೆ ಹೋದ ನಮ್ಮ ಗಂಟೆ ಕಟ್ಲೆ ಮೀವ ಆಂಡ ಬಾಜೆಲಾನಗ ನಮ್ಮ ಕೊಣೆನ ನೀರ್ದ ಬಾಟ್ಲಿ ದಾಡೆಗೆ ಬರೋಡತ್ತಂದೆ ಬೀಚದ ನೀರಿನ ಪರಿಯರಾಪುಜಿ ನಮ್ಮ ಜೋಕುಲು ಕಲ್ತದ್ದು ಏತು ಮಿತ್ತು ಪೋಂಡಲ್ಲ ಕುಟುಂಬ ದೈವ ದೇವರೆನ್ಲ ತರವಾಡದ ದೈವ ದೇವರೆನ್ಲ ಮರತ್ತು ಪೋಪುಲ ಕಜ್ಜಿ ಐನೊಂಜಿ ಸುರುಕು ಮೂಲೋಡು ನಮ್ಮ ಜೋಕ್ಲೆಗೆ ಕಲ್ಪಾವಡ ನೆಂಚಿನ ಬೇಲೆ ಮೂಲು ಭೂಮಿಡಿಪುಣಗ ಎಂಕ್ಲೆಗೆ ದಲ್ಲ ತೊಂದರೆ ಅನ್ನದಾಂಡ ನಮ್ಮ ಬಾಕಿದಾಗಲ್ದ ಕಂಪ್ಲೇಂಟ್ ಕೊರ್ಪ ಪಂಚಾಯತ್ ಅಧ್ಯಕ್ಷರ ಕಂಪ್ಲೇಂಟ್ ಕೊರ್ಪ ಬೊಕ್ಕ ಮೆಂಬರ್ನಗಲ್ದ ಕಂಪ್ಲೇಂಟ್ ಕೊರ್ಪ ಭೂಮಿ ಬಿಡುದು ಮಿತ್ತುವಾಡು ವಿಮಾನ ಹಾಳಾತನ ಬಣ್ಣಗ ನಮ್ಮ ಪ್ರಾರ್ಥನೆ ಮಲ್ಪಣೆ ಏರೇನು ಸ್ವಾಮಿ ಪಂಚಾಯತ್ ಅಧ್ಯಕ್ಷರೇ ಹೊರಬತ್ತು ಕಾಪುಳಿ ಸ್ವಾಮಿ MLA ಹೊರಬತ್ತು ಕಾಪುಳಿ ಅಪಗ ನಮ್ಮ ಪ್ರಾರ್ಥನೆ ಮಲ್ಪುಣೆ ಕುಟುಂಬದ ದೈವ ದೇವರಿಡಲ್ಲ ಊರ್ದ ತರವಾಡದ ದೈವ ದೇವರಿಡಲ್ಲ ಹೊರ ಕಾತದು ತಿರ್ತಿ ಜಪ್ಪಳಾಡ ಪಂಜೂರ್ಲಿ ಬಣ್ಪುಣಂಚಿನ ಪ್ರಾರ್ಥನೆಯನ್ನು ಮಲ್ಪುವ ಅಂಚಿನ ಗಟ್ಟಿ ಪತೋನಿರೆ ನಮ್ಮ ಜೋಕ್ಲೆ ಕಲ್ಪಾವಡು ಐಕೆ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪುವಾಂಡ ಪೋಡಿಪು ಮಗ ದೈವ ಪ್ರೀತಿ ದೈವ ದೇವರನ್ನು ಪೋಡಿತಿ ನಂಬಾವಡಿಸಿ ಜೋಕುಲ್ಡ ಪ್ರೀತಿಡು ನಂಬಾಲೆ ದೈವ ಪ್ರೀತಿ ಸಂಘ ನೀತಿ ನಮ್ಮ ಮಾತೆಲ್ಲ ಒಂಜೇ ಬಣ್ಪುಣಂಚಿನ ನೀತಿ ಇತ್ತಂಡ ಈ ಮಾನವ ಜಾತಿ ಈಜಿಂದ ಉಚ್ಚುಕೋತಿ ಐಕೋಸ್ಕರ ಏರ್ಲ ಅರ್ಜಿ ಬಾಡದು ಓವ ಜಾತಿ ಇಡ್ಬಿಟ್ಟದನೆ ಅತ್ತು ನಮಕ್ಕೆ ಜನನ ಬತ್ತದಾತಂದು ಜನನ ಬತ್ತದ ಏನಿಡ್ಬೇಕ ಆ ಜಾತಿಗಳ ಆ ಜಾತಿದ ಆಚರಣೆಗಳ ದ್ರೋಹ ಮಲ್ಪೆರವಲ್ಲಿ ಈ ಬಣ್ಪುಣಂಚಿನ ಮೂಲ ಜ್ಞಾನನ ಕೊರಂದೆ ಇಂಗ್ಲೀಷ್ ಡೇತು ಗಣಿತ ಡೇತು ಕನ್ನಡ ಡೇತು ಮಾತ್ರ ತೂಣುಂದಾಂಡ ಜೋಕ್ಲೆಗೆ ಮನಸ್ಸಿಗೆ ಕೊರಪುಣೆನ ಟೈಮ್ ಅಡು ಕೊರ್ಜಿಂದಾಂಡ ಅವೇ ಸಾಧಿ ತಪ್ಪುಂಡು ಐಕೋಸ್ಕರ ಅಂಚಾಯರ ಬಲ್ಲಿ ನಮ್ಮ ಭೂಮಿಡು ಪುಣಗಡಂಕ ಸಂಬಂಧಗಳು ಶುರುವಾಪುಣೆ ಎಲ್ಲಂಜಿ ಭೂಮಿನ ಪೂರ ಬುಡ್ದು ಮಿತ್ತು ಪೋಯಾರುಂಡು ಮಿತ್ತು ಪೋರ್ದಾನಾಗ ಮಗಳು ಬರುವಳು ಮನೆಯವರೆಗೆ ಅಪ್ಪ ಇಲ್ಲಲೇ ಮಗಳು ಇಲ್ಲಲೇ ತೊಂದಿಪ್ಪುವಳಿಗೆ ಬಂಧುಗಳು ಬರುವರು ಬೀದಿವರೆಗೆ ಬಾಕಿ ತಕ್ಲು ಪುಣಗೊಣನಗ ಪೋಪೇರು ದಾಯೇ ಪುಟ್ಟನಗ ಅಮ್ಮನ ಮಡಿಲು ಹೋದ ಮೇಲೆ 4 ಜನರ ಹೆಗಲು ಹಗಲು ಬರೋಂದಿಪ್ಪೇರು ಮಾರ್ಗೋಡಿ ಮಗನು ಬರುವನು ಸ್ಮಶಾನದವರೆಗೆ ಮಗೆ ಮಸಾಣಗ ಬರಪೆ ಕಡೆಗೆ ನೀನು ಒಂಟಿ ಚಿತೆಗೆ ಚಟ್ಟಗ ಪೋಣಗ ಈ ಒರಿಯ ಸೈತನಯ ಮಾತ್ರ ಪೋಡು ಸೂಗೊರ್ನಗ ಮಿತ್ತು ಬೋಪುಣೆ ಪುಗೆ ಮಾತ್ರ ತಂದೆ ಆಧಾರ್ ಕಾರ್ಡ್
ಪಾನ್ ಕಾರ್ಡ್ ಐತೊಟ್ಟಿಗೆ ATM ಐತೊಟ್ಟಿಗೆ ಸಿಮ್ ಕಾರ್ಡ್ ಜಾತಿ ಸರ್ಟಿಫಿಕೇಟ್ ಓಲ ಮಿತ್ತು ಪೋಪುಜಿ ಮಿತ್ತೋರಿ ವಿಚಾರಣೆ ಮಲ್ಪುನಕ್ಲು ಉಳ್ಳೇರತ್ತ ಅವು ಚಿತ್ರಗುಪ್ತ ಶಬ್ದನ ತಿರ್ಗಲೆ ಗುಪ್ತ ಚಿತ್ರ ನಮ್ಮ ಮಲ್ತನ ಎಡ್ಡೆ ಹಾಲು ರಡ್ಡೆನ್ಲ ಜಾಗೃತಿ ದೇವಣ್ಣ ನರಮಾಣಿ ಜನ್ಮ ಆಗಿ ಕಡಪುಡ್ದಿರತ್ತ ಕಡಪುಡ್ನಾಗ ಎಲ್ಲಂಜಿ ಬತ್ತ ಕೇಳ ನೀನು ಎಂತ ಕೊಟ್ಟು ಬಂದಿದ್ದಿ ಎಂತ ಬಿಟ್ಟು ಬಂದಿದ್ದೀನಿ ಆತನಾಗ ನಮ್ಮ ಅರೆಗೆ ಉತ್ತರ ಕೊರ್ನಾಗ ಮೂಲಂಕ ಹತೆ ಮಲ್ಪುನಾಗ ಆತ ನಮ್ಮಳು ತಿಗದು ಬೂರ್ನಾಗ ವಕೀಲೇರು ಪೇರು ತಿಗದು ಬೂರ್ನಾಗ ಕೋರ್ಟ್ ಇಪ್ಪು ಪೊಲೀಸ್ ದಾಖಲೆ ಉಳ್ಳೇರು ಪೂರ ಉಳ್ಳೇರು ಜನಪ್ರತಿನಿಧಿನಕ್ಲೆ ಉಳ್ಳೇರು ಅವಳು ಏರ್ನ ಪಾತ್ರಳಕ್ಕೆ ಏನಂದನ ಪರಿಸ್ಥಿತಿ ನಮ್ಮ ಒರಿಯೇ ಉತ್ತರ ಕೊರುಡು ಆತನಾಗ ಪನೋಡು ಭಾರತದಂಚಿನ ಪುಣ್ಯ ಭೂಮಿಡು ಕೇರಳದಂಚಿನ ದೇವರ ನಾಡುಡು ನಾರ್ಯ ಪಣ್ಪುಣಂಚಿನ ತರವಾಡು ಕುಟುಂಬಡು ನಿಕ್ಕೊಂಜಿ ಜನ್ಮ ಕೊರದಿತ್ತೆ ಮಗ ಎಡ್ಡೆ ಬೇಲೆ ಮಲ್ತ ಬತ್ತ ಬಾಲ್ಯಡು ಅಪ್ಪಮ್ಮನ ಪೆದಂಬ ಪಾತೆರಂದೆ ಪೊರ್ಲುಡೆ ತೂಯ ಜವನಾಟಿಕೆಡೆ ಪೊರ್ಲು ಬೆಂದದ್ದು ಸಂಪಾದನೆ ಮಲ್ತ ಮದ್ಮಾಯ ನಡುದಕ ಸೀದ ಬಡಿದಿನ ಬಿರವಡೆನೆ ಪೋಯ್ಜ ಅಪ್ಪಮ್ಮನಲ ತೂವಂಡ ಮರ್ಮಲಾದ ಪೋದು ಮಾಮಿಸಮ್ಮಲನೆ ಪಿದಾಯಿ ಬಾಡ್ಜ ಎಡ್ಡೆಡು ತೂವಂಡ ನನ್ನ ಒಂಜಿ ಜನ್ಮ ಉಂಡಾಂಡ ನಿಕ್ ಎಡ್ಡ ಇಲ್ಲಲ್ ಯಾನು ಜನ್ಮ ಕೊರ್ಪೆ ಅಂದು ನಮ್ಮನ ಸತ್ಯದೇ ದೇವರನಕ್ಲು ಜನ್ಮ ಕೊರುಡತ್ತ ಅಂದೆ ಲಗಡಿದೆತ್ತ ಮಗ ಪ್ರೈಮರಿ ಶಾಲೆಯಲ್ಲಿ ಪುಣಗಣೆ ಅಮ್ಮೆರ್ನ ಮುಸುಂಟುಗು ಸ್ಲೇಟ್ ದಕ್ಕ್ಯ ಕೂಲಿ ನರ್ತುಂಡಾರ್ನ ಪೆದಂಬು ಬಾತೇರಿಯ ಮೊಬೈಲ್ ಪೂರ ಕಂಡದು ಪೂರ ದೀವಂಡ ಮದ್ಮೆಯ ಪೆಟ್ಟಿಗೆ ಸೀದಾ ಅಪ್ಪೆ ಅಮ್ಮನ ಬುಡಿಯ ಬೊಡೆದಿ ಪಣ್ಲೆಕ್ಕ ಕೇಳೊಂದು ಪೋಯ ಜೀವ ಪುಣಗ ಅಪ್ಪೆ ಅಮ್ಮ ಕೊಂಚ ಮಾತ್ರ ಕೊರಿಯರಾತ ಜಿನಿಕ್ ಬೊಜ್ಜದಾನಿ ಎಂಚಿನ ಮಲ್ತ ತೊಟ್ಟೆಡ ದಿಂಜಾದು ಮಾಲ್ಪುರಿ ಹೋಳಿಗೆ ಸಾಟ್ ಪೂರ ಕೊರಿಯ ಬೊಜ್ಜದಾನಿ ಉಳಾಯಿಲೆ ಪುಣಾನಿ ಕಕ್ಕೆ ಬಣ್ಣಾಗ ಅಮ್ಮೇರು ಬತ್ತೇರು ಬಂಡ ಅಮ್ಮೇರನ್ನು ಕಕ್ಕೆಡು ತುಯ್ಯಾನ ಅಪ್ಪೆನ ಕಕ್ಕೆಡು ತುಯ್ಯಾನ ಜೀವಡಿ ಪುಣಗನಿಕೆ ತುಯ್ಯರಾದಿಜ ಕಲ್ಪಾಬೆ ಮಗ ಬಂಡದು ದರಿದ್ರ ಕುಟುಂಬಡ ದರಿದ್ರ ದೇಶಡ ನಂಗೆ ಜನ್ಮವತ್ತು ನೆಡದ್ಬೇಕ ಯಾನು ವಾ ಜನ್ಮಡು ಮಲ್ತನ ಪಾಪ ಅಂದು ಮಂಡೆ ಬೆಚ್ಚ ಮಲ್ಪುನ ಹಿಡ್ದು ನಂಗೆ ಈ ಜನ್ಮೋಡು ಇಂಚಿತ್ತನ ನೇಮೋತ್ಸವದಾನಿ ತರವಾಡದ ಇಲ್ಲಲ್ಲ ಬತ್ತದು ಒಂಜಿ ಸತ್ಯ ಗೊತ್ತಿಪ್ಪಡು ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಎಂಕ್ಲು ಬತ್ತನೆ ಬಾಡಿಗೆಗೆ ದೇವರ ಏಪಲ್ ಎತ್ತೊಂದು ಬೋಪೇರಂದು ಗೊತ್ತಿಜ್ಜಿ ಆ ಲೆತ್ತೊಂದು ಪೋನಾಗ ನಮ್ಮ ರೆಡಿಯಾದಿಪ್ಪೋಡು ಬಾಲ್ಯಡೆಲೆ ತಂಪೋಯಾರ್ಲ ಯಾರು ಯವ್ವನಡ್ಲೆ ತಂಪೋಯಾರ್ಲ ಯಾರು ಆಕ್ಸಿಡೆಂಟ್ ಇಡ್ಲೆ ತಂಪೋಯಾರ್ಲ ಯಾರು ಎಂಚಲ್ಲ ತಂಪೋಪೇರಂದು ಗೊತ್ತಿಜ್ಜಿ ಅಪಗ ನಂಗೆ ಗೊತ್ತಿಪ್ಪಡಾಯಿನ ಒಂಜಿ ಸತ್ಯ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಒಂಜಿ ಚಪ್ಪಾಲಡು ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ದೇವರನ ಇಲ್ಲಡೆ ಬೈದ ಎಲ್ಲಂಜಿ ದೇವರನ ಇಲ್ಲಡೆ ಪೋಪ ಅರೆಗೆ ಉತ್ತರ ಕೊರಿಯರ ಸರಿಯಾಪು ಲೆಕ್ಕ ನಮ್ಮ ಜೀವನ ಇಪ್ಪಡು ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ಜೀವಿಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು ಏನಿವುದೇನೋ ಅರಿತವರಾರು ದೇವರ ಮನೆಯು ಈ ಜಗವೆಲ್ಲ ದೇವರ ಮನೆಯು ಈ ಜಗವೆಲ್ಲ ಎಮ್ಮೆಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು ಎಮ್ಮೆಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು ಇನ್ನೂ ಇರುವೆನು ನಾ ಬಿಡಲಾರೆನು ಇನ್ನೂ ಎಂದರೆ ನಡೆಯದು ಈ ಪ್ರತಿಕಾರ ಎಂದರೆ ನಡೆಯದು ಈ ಪ್ರತಿಕಾರ ಬಿಡಿಸುವ ತಿರಿಸುವುದು ಅವನ ಭೂತ
ಬಿಡಬೇಕಷ್ಟೇ ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ ಈಗಲೇ ಬಿಡುವನೆ ಬಿಡಬೇಕಷ್ಟೇ ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ ಎನ್ನುವುದೆಲ್ಲ ಜಂಬದ ಸೊಲ್ಲು ಎನ್ನುವುದೆಲ್ಲ ಜಂಬದ ಸೊಲ್ಲು ಅಂತ್ಯಕ್ಕೆ ತೋರುವುದು ಅಂತ್ಯಕ್ಕೆ ತೋರುವುದು ಈ ನುಡಿ ತೊಳ್ಳು ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು ಈ ನಂಬಿರುವುದು ದೇವರ ಆಸ್ತಿ ಈ ನಂಬಿರುವುದು ದೇವರ ಆಸ್ತಿ ಈ ಜಗವೆಲ್ಲ ಈ ಜಗವೆಲ್ಲ ದೇವರ ವಸತಿ ದೇವರ ಮನೆಯು ಈ ಜಗವೆಲ್ಲ ದೇವರ ಮನೆಯು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು ಏನಿವುದೇನೋ ಏನಿವುದೇನೋ ಅವಿಕವರಾರು ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ದೇವರ ಮನೆಯದು ದೇವರ ಮನೆಯದು ಈ ಜಗವೆಲ್ಲ ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದುಲ್ಲ ದೇವರನ್ನ ಇಲ್ಲಡೆ ಬೈದ ಎಲ್ಲಂಜಿ ನಮ್ಮನ ಇತ್ತೆ ಹತೆ ಹತೆ ಮಲ್ಪಣಕ್ಲಿ ಏತು ಜನ ಇಪ್ಪರ್ಲೆ ಅದಕ್ಕೋಸ್ಕರ ಅರೆಗೆ ಉತ್ತರ ಕೊರಪಿಲೆಕ್ಕ ನಮ್ಮ ಜೀವನ ಇಪ್ಪೊಡುಂದಾಂಡ ಜೀವನದ ABCD ಸುರೂಕು ನಮ್ಮ ಇಲ್ಲಡದು ಶಬ್ದಡ್ದು ಪ್ರಾರಂಭ ಅವಡಿಗೆ ಮಾತೆಲ್ಲ ಬಾಲೆ ಪುಟ್ಟಿಪೆಟ್ಟಿಗೆ ಫಸ್ಟ್ಗೆ ಮಲ್ತಾನೆ ಶಬ್ದ ಎಡ್ಡ ಶಬ್ದಕ್ಕೆ ಎನ್ಪಾಲೆ ಫಸ್ಟ್ಗೆ ಬಂಟಿರು ಆಜಿ ದಿಂಗೊಲೊಡದು ಬಕ್ಕ 2 ವರ್ಷ ಮುಟ್ಟ ಬಾಲೆ ಒಯ್ನು ತೂಪುಂಡ ಒಯ್ನಿಕೆ ಏನುಂಡ ಅವು ಮಂಡೆಡ್ ಮೆದುಳುಡು ಬ್ಲಾಕ್ ಅವು ರೆಕಾರ್ಡ್ ಆಪುಂಡು ಐಕೆ ರೆಕಾರ್ಡ್ ಆನಾಗ ನಮ್ಮ ಅಂಗನಾಡದ ಜೋಕುಲೆ ಐತೆ ಪಣ್ಪುಣ ಪದ್ಯಕ್ಕೆ ಎನ್ನಾಗ ಮಂಡೆ ಹಚ್ಚಾಪುಂಡು ನನ್ನೇ ನೋಡ್ತಾಳೆ ಕದ್ದು ನೋಡ್ತಾಳೆ ಬಿದ್ದೆ ಬೀಳ್ತಾಳೆ ದೇವರು ವರವನ್ನು ಕೊಟ್ಟರೆ ನಾನು ಇನ್ನೇ ಕೋರುವೆ ಚೆಲುವೆ ಎಲ್ಲೆಲ್ಲೇ ಪ್ರಾಯಡ ಇನ್ನು ಪೂರ ಕೇನ್ಪಾಡ್ಚಿ ಹೆಚ್ಚ ದೇವಣ್ಣದಂಡ ಎಡ್ಡ ಶಬ್ದ ಬೂರುಣದಂಡ ಎಂಕಲ್ ಎಲ್ಲಪ್ಪಣ ಕೊಂಜಿ ರೇಡಿಯೋ ಆನ್ ಮಲ್ತನದಂಡ ಎಂಕಲ್ನ ಕೆಬಿಕ್ಕೆ ಬೂರೊಂದಿರ್ತೇನೆ ಪೋಲ ಕಡ್ಪುಲ ಕೆರ್ಲ ಸೈಲ ಪ್ರೀತಿ ಪ್ರೇಮ ಅವಿಜ್ಞಾನ ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ ಮರಳುಗಾಡಿನಲ್ಲಿ ಸುಮ್ಮನೇಕೆ ಅಲಿಯುವೆ ಅವನ ನಿಯಮ ಮೀರಿ ಇಲ್ಲಿ ಏನು ಸಾಗದು ನಾವು ನೆನೆಸಿದಂತೆ ಬಾಳಲೇನು ನಡೆಯದು ವಿಷಾದವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ ಹುಟ್ಟು ಸಾವು ಬಾಳಿನಲ್ಲಿ 2 ಕೊನೆಗಳು ಬಯಸಿದಾಗ ಕಾಣದಿರುವ 2 ಮುಖಗಳು ಹರುಷ ಒಂದೇ ಯಾರಿಗುಂಟು ಹೇಳು ಜಗದಲ್ಲಿ ಹೂವು
ಮುಳ್ಳು ಎರಡು ಉಂಟು ಬಾಳಲತೆಯಲಿ ನಿರಾಸೆ ಏತಕ್ಕೆ ದುರಾಸೆ ಏತಕ್ಕೆ ಅದೇನೆ ಬಂದರು ಅವನ ಕಾಣಿ ಕಷ್ಟ ಸುಖ ಬರಡು ಅವು ದೇವರ ಕೊರ್ನಂಚಿನ ಕಾಣಿಕೆ ಕರಿ ಜನ್ಮದ ನಮ್ಮ ಪಡೆ ಒಂದು ಬತ್ತನ ಐಂಡು ತಪ್ಪಾಯ ರಾಪುಜಿ ಅಂಡ ಅನುಗ್ರಹ ಪಡೆ ಒಂದು ಬರ್ಪುಣ ಕಷ್ಟನಂತೆ ಕಮ್ಮಿ ಮಲ್ತೋನೊಳಿ ಆತೆ ಅತ್ತಂದೆ ತಪ್ಪೆರ ಏರಿಡದಲ ಸಾಧ್ಯ ಹೆಜ್ಜಿ ಬಂದುಲ ಐಕೋಸ್ಕರ ಪಣ್ಪುಣಿ ಎಲ್ಲಿಯ ಪುಣಗ ಹಿರಿಯರಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ಜೋಗುಳ ದುಮ್ಮದ ಅಪ್ಪೆಲ್ಲೂ ಏತು ಶೋಕಡೆ ಜೋಕ್ಲೆನ್ನು ಮಲ್ಲ ಮಲ್ತೊಂದು ಇತ್ತೆರದು ಪಂಡ ಮೆಲ್ಲ ಇಂಚ ಪತೊಂದು ತೊಟ್ಟಿಲು ಇತ್ತೆ ಪುರ ಇಲೆಕ್ಟ್ರಿಕ್ ತೊಟ್ಟಿಲು ಐಕ್ ಕಟ್ಟೆರೆ ಮೊಬೈಲ್ ಬೊಕ್ಕ ನೇಲ್ ಪುಡಿಯರ ಪುರ ಬೈದನು ಬಾಲೆ ತುಯ್ಯರೆ ದುಂಬು ಪುರ ಉದಾಲ ಇಜ್ಜಾನು ದುಂಬು ಇಂಚ ಪತೊನ್ನಿ ಕಂಡಗ ಜಪ್ಪುಣಿ ಜಾಲಗೆ ಜಪ್ಪುಣಿ ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಮಜಿಲುಗ ಮಜಲು ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಮಜಿಲುಗ ಮಜಲು ಕತ್ತಿ ಮುಟ್ಟಾಲೆ ಪತ್ತಿ ಕೊಂಡೋಳು ಬೆನಿಯರೆ ಪೋಪಿನ ಪೊರ್ಲು ಬೆನಿಯರೆ ಪೋಪಿನ ಪೊರ್ಲು ಆನೊಡುಲ ಒತ್ತುಲ್ಲ ವಕೀಲೇರ ಶಿಲು ಆ ಜೋಕದ ಪದ್ಯರನಿಗೆ ಏನಪ್ಪ ಅದು ಆ ಜೋಕಲು ಮಲ್ಲ ಒಂದಿತ್ತ ಅಂಚಾದ ಇನಿ ದಾನೆ ಆತನ ಬಂಡ ಶಿಶುರ್ವೇತ್ತಿ ಪಶುರ್ವೇತ್ತಿ ವೇತಿರ್ಗಾನ ರಸಂಪಣಿ ಎಲ್ಲೇ ಪುಣಗ ಮನಸ್ಸಿಗೆ ಕೊರ್ನಾಗ ಎಡ್ಡ ಸಂಗೀತನಲ್ಲ ಕೊರಡು ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದೆಲ್ಲ ಜುಮ್ ಜುಮ್ಮಯ ಬಂಡ ಡಾಕ್ಟರ್ ಬಂಡ್ಪೇರೆ ಮೂಲವ್ಯಾಧಿ ಕುಂತಿಯರ್ಲಾಪಜಿ ಕುಳ್ಳಿಯರ್ಲಾಪಜಿ ಜುಮ್ ಜುಮ್ ಬಂಡ್ಪುಣದಂಡ ಟೈಸನ್ ಕೋರಿ ತಿಂದದು ಬಿಕ್ಕೊಡಿಚಿ అయినే కేణొందు మళ్ళా అంద జోకులు వెళ్ళే పుణగనే ఒడి మగ అప్ప లూస అమ్మ లూస ಕೇಂದ್ರದು ಆ ಅಪ್ಪ మన ಬಗ್ಗೆ ಇರ್ಪುಣ ಭಾವನೆನೇ ಒಂಜಿ ಬದಲಾವಣೆ ಆಪುಂಡು ಆ ಭಾವನೆ ಬದಲಾವಣೆ ಎರವಲ್ಲಿ ಐಕೋಸ್ಕರ ಮುಳು ನಮ್ಮ ತುಳುಟು ಕಾರ್ಯಕ್ರಮ ಮಲ್ತೊಂದುಲ್ಲ ತುಳುನಾಡು ನಮ್ಮ ದೈವ ದೇವರು ಉಳ್ಳಿರೋದಂಡ ಪುಣ್ಯ ಮಲ್ತಿಪ್ಪಡು ಪುಟ್ಟೋಡು ತುಳುನಾಡು ಅನ್ಪುಣಂಚಿನ ಉದ್ದೇಶ ಕಾರಣದಾನೆ ಇಂದು ಮಾಯದ ಶಕ್ತಿ ಕಾಪುಣಂಚಿನ ನಾಡು ಕಾಯದ ಶಕ್ತಿ ಹಿಡಿದಲ್ಲ ಪೂಜಿ ವಯನಾಡು ತುಲೆ ಜರಿಯೊಂದುಂಡು ತುಳು ದೈವ ದೇವರನ್ನ ಆರಾಧನೆ ಮಲ್ತನ ಊರು ಉರಿಯೊಂದುಂಡು ಒಂಜಿಲಕ್ಕೋಡು ಒರಿಯೋಡು ನಂಗೆ ಜರಿಯರ ಬಲ್ಲಿ ನಮ್ಮ ಜೀವನಲ ಐಕೋಸ್ಕರ ಕುಟುಂಬ ದೈವ ದೇವರನ್ನು ಎದುರುದಿ ಒಂದು ಅಪ್ಪೆಮ್ಮನು ಎದುರುದಿ ಒಂದು ಅಕ್ಲೆಗೆ ಕೊರ್ಪುಣ ಗೌರವನು ಕೊರ್ದು ನಮ್ಮ ಬದುಕೆ ಅಂದಾಂಡ ಎಲ್ಲ ಯಾರೇ ಕೊರ್ಪುಣಂಚಿನ ಉತ್ತರ ಕರೆಕ್ಟ್ ತಿಕ್ಕೊಂಡು ಈಜಿಂದಾಂಡ ಪ್ರಯೋಜನ ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸು ಅಪ್ಪೆಮ್ಮೆ ಮೊಬೈಲ್ ಎತ್ತು ಕೊರ್ಪುಣಂಚಿನಕ್ಕೆ ಕಲ್ತೋಣ್ಯರ ಇಪ್ಪಾಡಂದು ಐ ನಮ್ಮ ಕಳೆವಣ್ಯರ ಉಪಯೋಗ ಮಲ್ತದು ಮರಡಂಜಿ ಪೊಣ್ಣು ಉಂತನ ಇಂಚನೆ ಬಾಕಿ 10 ನಿಮಿಷ ಅಂಡ್ಲ ಕಾರ್ಲ ತಿರ್ತುಪಾಡು ಜಲ ಕೈಲ ತಿರ್ತುಪಾಡು ಜಲ ಇಲ್ಲಲ್ಲಕ್ಲೆಗೆ ಅಂಡು ಸೋಂಕುದ ಉಪದ್ರದನ್ನ ಕಡಪು ಆತನೊಂದು ಪಂಡದು ಪೋದು ಕುರ್ಕಾತು ನಗಂಚಿನ ಆನ್ಲೈನ್ ಭರತನಾಟ್ಯ ಶುರು ಆತಂಡು ಟೀಚರ್ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ పోతుంది ನನ್ನ ನೆಟ್ವರ್ಕ್ ಕಾರ ತಿರ್ತುಪಾಡೋಡು ಅಂಡ ಟೀಚರ್ ಬರ್ತದೆ ನೋಡತ್ತೆ ತಂತ್ರಜ್ಞಾನ ಬೋಡು ತಂತ್ರಜ್ಞಾನದ ಒಟ್ಟಿಗೆ ಗ್ಲಾನಿರ್ಭವತಿ ಭಾರತ ಅಂದ್ರೆ ಶ್ರೀಕೃಷ್ಣ ಪರಮಾತ್ಮೆ ಪಣ್ಣದ ಹೇಗೆ ಏನ ಭಾರತಡೇ ಬರ್ಪೆ ಅವತಾರ ಮಲ್ತೊಂದು ಚೀನಾ ಅಂದು ಪಣ್ತೊಲೆತ್ತ ಜರ್ಮನಿಂದ ಪಣ್ತೊಲೆತ್ತ ಜಪಾನಂದು ಪಣ್ತೊಲೆತ್ತ ದಾಯ ಭಾರತಡೆ ಬರ್ಪೆ ದಾಯ ಪಣದಾಂಡ ಎಂಕ್ ತಂತ್ರಜ್ಞಾನದ ಪೋಯಿನ ದೇಶ ಅಗತ್ಯ ಅಜ್ಜಿ ಎಂಕ್ ಮಂತ್ರಜ್ಞಾನದ ದೇಶ ಅಗತ್ಯ ಐಕೋಸ್ಕರ ಭಾರತನ ವಿಶ್ವ ಗುರು ಪಣ್ಪುಣಂಚಿನ ಸ್ಥಾನಡದಿ ಏರದಾಯೇ ಎಡ್ಡ ಕುಟುಂಬ ವ್ಯವಸ್ಥೆ ಉಂಡು ತುಗ ವಾ ದೇಶದ ತರವಾಡದ ಇಲ್ಲಿ ಇಪ್ಪಾಡು ವಾ ದೇಶದ ಕುಟುಂಬಗ ಒಂಜಿ ನಾಗ ಇಪ್ಪಾಡು ಒಂಜಿ ದೈವ ದೇವರಿಪ್ಪಾಡು ಅವು ಓಳ್ಳಜ್ಜಿ ವಾದೇಶರ್ಲಜ್ಜಿ ತರವಾಡದ ಇಲ್ಲಿ ಕುಟುಂಬದ ನಾಗೆ ಕುಟುಂಬದ ದೈವ ದೇವರಿಂದ ಇತ್ತಿನ ದಾಂಡ ಅವು ನಮ್ಮ ಭಾರತದ ಪುಣ್ಯಭೂಮಿಡು ಐಟಲ್ಲ ಕರ್ನಾಟಕ ಕೇರಳ ಇಂಚಿತ್ತನ ಒಂಜಿ ದೇವರ ನಾಡು ಪಣ್ಪುಣಂಚಿನ ಊರುಡು ಐಕೋಸ್ಕರ ನಮ್ಮ ಪುಟ್ಟ್ಯರ ಪುಣ್ಯ ಮಲ್ತಿಪ್ಪೋಡು ಒಂದು ಬಣ್ಣ ಮೂಲಾಪುಣ ಕೊಲೆ ಸುಲಿಗೆಯನ್ನು ತೂದು ಮೂಲಾಪುಣ ಅತ್ಯಾಚಾರಗಳನ್ನು ತೂದು ಮೂಲಾಪುಣ ಇಂಚಿನ ಭ್ರಷ್ಟಾಚಾರ ಕೋಟಿಗಟ್ಟಲೆ ನುಂಗುಣೆನ್ನು ತೂದು ವಿಶ್ವಗುರುಂದಲೆತ್ತಿನೆತ್ತು ಈ ತೆಡ್ಡ ಕುಟುಂಬ ವ್ಯವಸ್ಥೆ ಒಳ್ಳ ದಿಕ್ಕಂದು ಇಡೀ ಜಗತ್ತಿಡು ದಯೇ ಅಪ್ಪೆ ಅಮ್ಮೆ ಮಾಮಿ ಸಮ್ಮಲೆ ಚಿಕ್ಕಪ್ಪ ದೊಡ್ಡಪ್ಪ ಅಜ್ಜ ಅಜ್ಜಿ ನೆನು ಪೂರ ಗುರ್ತದಿ ಒಂದು ಆಕಲ್ನ ಋಣ ತೀರಿಸಬೇರು ಮುಲ್ಪದಾಕಲು RBI ಹಿಡಿತಿನ ಬ್ಯಾಂಕ್ ಹಿಡಿತಿನ ಋಣ ಮಾತ್ರ ತೀರಿಸಂಡ ಯಾವಂದು ಬ್ಯಾಂಕ್ ಹಿಡಿತಿನ ಸಾಲ ಕಟ್ಟಜಿಂದಾಂಡ ಬ್ಯಾಂಕ್ ಹಿಡಿದು ನೋಟಿಸ್ ಬರ್ಕೊಂಡು ನಮ್ಮ ಇಲ್ಲಲ್ಲಿ ಪುಟ್ಟದು ಅಪ್ಪೆ ಅಮ್ಮಗ ಕೊರ್ಪುಣಂಚಿನ ಸಾಲ ಒಂಜಿ ವೇಳೆ ಆಜಿಂದಾಂಡ ಎಲ್ಲ ಅಂಜಿ 6 ಕೊರ್ಪುಣ ನೋಟಿಸ್ಗೆ ಜೈಲಜ್ಜಿ ಬೇಲ್ಲಜ್ಜಿ ವಕೀಲರ್ಲಜ್ಜಿ ವಿಚಾರಣೆಲಜ್ಜಿ ಮನ್ಪುಣ ಪರಿಸ್ಥಿತಿ ಬರ್ಕೊಂಡು ಐಕೆ ನಮ್ಮ ತುಳುನಾಡು ಉಂಡತ್ತಿ ಇತ್ತ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗಳು ಜಾಸ್ತಿ ಆತ ಅಟ್ಲೀಸ್ಟ್
ಅಪ್ಪೇನ ಅಂಡಲ್ಲ ಅಮ್ಮ ಅಂದು ಪಣಿಯರ ಕಲ್ಪವಾಡು ಬಂದುಲೆ ಅಮ್ಮ ಅಂದೇ ಪನೋಡು ಏನು ಹಿಡಿದು ಬಕ್ಕ ಬ್ರಹ್ಮಗಳ ಛಾಯನ ಹಿಡಿದು ಬಕ್ಕ ದಯಪಣ್ಣದ ಅಂಡ ನಮ್ಮ ದೈವದ ಎದುರುಡ್ಬೋದು ಐಲ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಬೋದು ಮಮ್ಮಿ ದುರ್ಗಾಂಬಿಕಾ ಮಾಮ ರಾಜರಾಜೇಶ್ವರಿ ಡ್ಯಾಡಿ ಪಂಜುರ್ಲಿ ಗ್ರ್ಯಾಂಡ್ ಫಾದರ್ ಕೊರಗಜ್ಜ ಅಂಕಲ್ ಗೋಪಾಲಕೃಷ್ಣ ಪಣ್ಪೂಜನಮ್ಮ ಅಮ್ಮ ಅಂದೇ ಲೆಪ್ಪುಂಡು ಅಂಚಾದು ಅಪ್ಪನೊಂಜಿ ಅಮ್ಮ ಅಂದೇ ಲೆಪ್ಪೋಡು ಇನ್ನು ಕೆಲವೆಲ್ಲ ಪುಚ್ಚೆ ಅಂದ ಲೆಪ್ಪೆಲ್ಲ ಉಡುಪುಜೀರು ಪುಚ್ಚೆ ಅಂದ ಲೆತ್ತನ ನೆರುಪುಣ್ಯ ಪುಚ್ಚೆ ಅಂದ ಲೆಪ್ಪರ ಆತ ಸಾರ ಪೀಸ್ ಕಟ್ಟೋಡಂಬೆ ಕ್ಯಾಟ್ ಅಂದ ಲೆಪ್ಪುಂಡು ನಾಯಿಂದು ಲೆಪ್ಪೋಣ ನಾಯ್ದ ಮಗ ಡಾಗ್ ಅಂದ ಲೆಪ್ಪುಂಡು ಅಯ್ಯ ಒಂಜೇ ವಾರಡು ಅಮ್ಮೆಗೆ ನೆರಂಡಲ್ಲ ಸಂಗತಿ ಗೊತ್ತಿಜಿ ಪಾಪ ವಾಟ್ ಯು ಆರ್ ಎಷ್ಟು ಪಿಡ್ ವಣ್ಪಿ ಅಮ್ಮೆರೋನ್ ಪೇರು ಕುಪಿಡು ಪಡಿಚಿ ಲೋಟೆಡೆ ವಾಡ್ದು ಊರು ಮಮ್ಮಿ ರಾಸ್ಕಲ್ ವಣ್ಪಿ ರಸ್ಕ್ ಜಿಸೆ ಮೈದಡ್ಡಿ ಅವಣ್ಪಣ ಐಕ್ ಇನಿ ಅಪ್ಪೆನೊಂಜಿ ಅಮ್ಮ ಅಂದೇಲೆಪ್ಪೊಡಿ ಇನಿ ಮಮ್ಮಿ ಲಜ್ಜಿ ಮಾಮ್ ಅಪ್ಪೆ ಮಾಮ್ ಅಪ್ಪೆನ ಮೆಗ್ದಿ ಮಿನಿಮಾಮ್ ಅಪ್ಪೆನ ಅಕ್ಕ ಮ್ಯಾಕ್ಸಿಮಮ್ ಡ್ಯಾಡಿ ಡ್ಯಾಡಿ ಪಣಂತನ ಜೋಕುಲು ಡ್ಯಾಡ್ ಡ್ಯಾಡ್ಗೆ ಎತ್ತದ ನನ್ನ ಡೆಡ್ ಬಂಡ ಅಮ್ಮೆ ಸೈತಿ ಮೇಡಮ್ ಮೇಡಮ್ ಪಣಂತನ ಜೋಕುಲು ಮ್ಯಾಮ್ಗೆ ಎತ್ತದ ನನ್ನ ಮ್ಯಾಮ್ ಅಂಡ ಎಲ್ಲಿ ಒಂದು 7 ಲೆಪ್ಪುಣ್ಣ ಟೀಚರ್ನ ಲೆಪ್ಪುಣ್ಣ ಅಂದು ಗೊತ್ತಾವಣ್ಣ ಐಕೋಸ್ಕರ ನಮ್ಮ ತುಳುನಾಡು ಉಲ್ಲ ಅಂದ ನಮ್ಮ ಇನ್ನು ನುಮಲ್ಪಡು ಐಕೆ ಮನಸ್ಸಿಡು ಮೂಟ್ನ ಪ್ರೀತಿ ಇನಿ ಅಯ್ಯಷ್ಟು ವಿಚ್ಛೇದನಗಳು ಪುರ ಅದು ಬೇಗ ಬೇಗ ಡೈವರ್ಸಲು ಪುರ ಅವರ ಕಾರಣದಾನೆಂದು ಬಂಡ ಮನಸ್ಸಿಡು ಮೂಟ್ನ ಪ್ರೀತಿ ಹೃದಯಕ್ಕೆ ಜಪ್ಪುಜಿ ಎಂಗೇಜ್ಮೆಂಟ್ ಆಯ್ನ ಹಿಡ್ದಕ್ಕ ನಮ್ಮ ಮದ್ಮೆ ನೆಟ್ಟ ಫೋನ್ ದಿಯರ ಉಡುಪಣ ಪಾತೆರ್ ಬೇಬಿ ಪಾತೆರ್ ಚಿನ್ನು ಬೈಕ್ ಸೈಡ್ ಉಂತದೆ ನಿಕ್ಕೇನ ಎಂಚಲೆತ್ತಂಡ ಇಷ್ಟ ಚಿನ್ನುವ ಪುಟ್ಟನ ಅಮ್ಮಿಯ ಚುಮ್ಮಿಯ ಅಂದು ಪೂರಕ್ಕೆಂದು ಪ್ರೀತಿ ಅಂಡು ಮದ್ಮೆ ಆಲ್ ತುಳಿಯರು 2 ವರ್ಷೋಡು ಬುಡದಿ ಮೊಟ್ಟಿಗಲಡ್ದು ಬುಡುಮ್ಮ ಬೂಲಿ ಅಲ್ಲಿಗೆ ಆಸ್ಪತ್ರೆಯಲ್ಲೇ ತಂಪೋಯಿರು ಆಸ್ಪತ್ರೆಯ ಡಾಕ್ಟ್ರ್ ಬಂದಿರು ಬಿಮ್ಮ ಪುಡಾದಂಡು ಪೊಲ್ಲೋಡು ಕಂಡನಿ ಪಣ್ಪುಣೆಗೆ ರಡ್ಡೆನ್ಲ ಒಟ್ಟಿಗೆ ಸೇರಿಸಾದ ಪೊಳ್ಳುಲಿ ಆತನ ಬಗಲ್ ಬಲ್ಮೂಲಿಲ್ಲ ಅವಾಗ ಸುರುತ್ತ ಅಮ್ಮಿ ಎಂಚಿನ ಚುಮ್ಮಿ ಮದ್ಮೇನ ಸುರುಕು ಮಾತಿರ್ಲ ಬಡದಿನಿಕುಳ್ಳಾದ ಪೂರ್ತ ಅಂಗಡಿದ ಅಡಿಗೆಲೆ ತೊಂಬೋಪುಣೆ ಜಾಜಿ ದೆತ್ತನು ಮಲ್ಲಿಗೆ ತೆತ್ತನು ಅಟ್ಟಿ ದೆತ್ತನು ಚೆಂಡು ದೆತ್ತನು ಗುಲಾಬಿ ದೆತ್ತನು 2 ವರ್ಷ ಕರಿಯಾಡು ಏರ್ಯರ್ನ ಬೇಳಿದ ದಾಸಣಲ್ಲ ಪುಣ್ ಒಂದು ಪೋಪುಣ್ಣಿ ಸುರುಕು ಮಾತ್ರ ಮಾಮಿ ಇಲ್ಲಡೆ ಪೋಣಕ ಅಂಜಲ್ಲ ಮಾಂಜಿಲ್ಲ ಬೊಕ 5 ರೂಪಾಯಿದ ಬೆರಕೆ ಮೀನು ಲೈಪುಜಿ ಅವು ಕಮ್ಮಿ ಒಂದು ಬರ್ಪುಂಡು ಅಂಚೆ ಬಂಡದು ನಮ್ಮ ದಾಂಪತ್ಯ ದೂರ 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 ಎರಬಲ್ಲಿ ಐಕ್ಕನಂಕ ಗೊತ್ತಿಪಡ ಇನ್ನ ಸತ್ಯ ಭಾರತದಪ್ಪೆನ ಪಾಕ ಜೋಕುಲೆಡು ತುಳುನಾಡಲ ಹೊರತಿಂದ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊಡಲಿ ಬಂದು ಭಾರತದಪ್ಪೆನ ಪಾಕ ಜೋಕುಲೆಡು ತುಳುನಾಡಲ ಹೊರತಿ ಭಾರತದಪ್ಪೆನ ಪಾಕ ಜೋಕುಲೆಡು ತುಳುನಾಡಲ ಹೊರತಿ ಆನಾಡುವ ಸಿರಿ ದೇವಿನ ಮೋನೆಗೂ ಆನಾಡುವ ಸಿರಿ ದೇವಿನ ಮೋನೆಗೂ ಮೋಕೆಡು ತೆಪ್ಪುವೆ ಆರತಿ ಮೋಕೆಡು ತೆಪ್ಪುವೆ ಆರತಿ ತುಳುನಾಡುಲ ಮುರುತಿ ತುಳುನಾಡುಲ ಮುರುತಿ ಮುಡಾಯಿಗಂಟ ಪಡ್ಡಾಯಿಗಳಲೆ ನಡುಕ ಪಂಚೆ ಕಾಡು ಉಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆಕು ಮೆರುತೋಡು ಮುಡಾಯಿಗಟ್ಟ ಪಡ್ಡಾಯಿಗಳಲೆ ನಡುಕ ಪಂಚೆ ಕಾಡು ಉಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆಕು ಮೆರುತೋಡು ನಡಗಿ ಮತ್ತರ ತೆರಿಯಲಿ ನಕಲು ಕಡಲದ ಕರೆತಕಲು ನಡಗಿ ಮತ್ತರ ತೆರಿಯಲಿ ನಕಲು ಕಡಲದ ಕರೆತಕಲು ಪಡ್ಡಾಯಿತಕಲು ಕುದರು ಬಿಟ್ಟಿನ ಎಂತ ಪೊಲ್ಲುಡಕಲು ಪಡ್ಡಾಯಿತಕಲು ಕುದರು ಬಿಟ್ಟಿನ ಎಂತ ಪೊಲ್ಲುಡಕಲು ಎಂತ ಪೊಲ್ಲುಡಕಲು ಎಂತ ಪೊಲ್ಲುಡಕಲು ಭಾರತದ ಪೆನ ಪಾಕ ಜೋಕುಲೆಡು ತುಳುನಾಡಿನ ಹೊರತಿ ತುಳುನಾಡಿನ ಹೊರತಿ ತುಳುನಾಡಿನ ಹೊರತಿ ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾಳು ಪುದರದಕುಲು ಓಲು ಕೊಂಡಲ ಪೇರ ನೀರ್ದಲಿಗ ಸೇರ್ದು ಕೋಟಿನಕುಲು ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾಳು ಪುದರದಕುಲು ಓಲು ಕೊಂಡಲ ಪೇರ ನೀರ್ದಲಿಗ ಸೇರ್ದು ಕೋಟಿನಕುಲು ಆಳು ಬಟಾಲೆರ ಚೌಟ ಪಕೇರನ ತೀರದ ಕಳ ಮುಂದುವೆ ಆಳು ಬಟಾಲೆರ ಚೌಟ ಪಕೇರನ
ಕಾರ್ಬಾರುಲ ಮೋನೆ ಉಳ್ಳಾಲ ರಾಣಿನ ಕಾಲ ಕಲ್ಕುಡನ ಕಾರ್ಬಾರುಲ ಮೋನೆ ಕಾರ್ಬಾರುಲ ಮೋನೆ ಕಾರ್ಬಾರುಲ ಮೋನೆ ಭಾರತದ ಸೇನಾ ಪಾಕ ಜೋಕುಲೆ ತುಳುನಾಡೆಲ್ಲ ಓಡುತ್ತೆ ಆನಾಡುವ ಸಿರಿ ದೇವಿನ ಮೋನೆಗೆ ಆನಾಡುವ ಸಿರಿ ದೇವಿನ ಮೋನೆಗೆ ಮೊಕೆಡು ತೆಕ್ಕುವೆ ಆರತಿ ಮೊಕೆಡು ತೆಕ್ಕುವೆ ಆರತಿ ತುಳುನಾಡಿನ ಗುರುತಿ ತುಳುನಾಡಿನ ಗುರುತಿ ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು ಭಾರತದ ಸೇನಾ ಪಾಕ ಜೋಕುಲೇಡು ತುಳುನಾಡುಲ ಗುರುತಿ ತುಳುನಾಡುಲ ಗುರುತಿ ತುಳುನಾಡುಲ ಒಂಜಿ ಚಪಾಳೆ ಕೊಲ್ಲೆ ಬಂದು ಲೈಕೋಸ್ಕರ ಒಣಪುಣಿ ಎಲ್ಲಿ ಅಪ್ಪಣಗನೆ ಎಡ್ಡೆ ಶಬ್ದ ಕೇನ್ಪಾಲೆ ಬಲ್ಪುಗಳಕ್ಕದ ಯೂಟ್ಯೂಬ್ಡು ಎಡ್ಡೆಡ್ಡೆ ಭಜನೆಲು ಇತ್ತಂಡ ಎಡ್ಡೆಡ್ಡೆ ದಾಸರ ಪದ ಇತ್ತಂಡ ವಿಷ್ಣು ಸಹಸ್ರನಾಮ ಇತ್ತಂಡ ವಾ ಇಲ್ಲಲ್ಲ ಆರೋಗ್ಯ ಸರಿ ಇಜ್ಜ ಅಕಲು ನಿಜವಾದ ಆದಿತ್ಯ ಹೃದಯ ಪಾರಾಯಣಕ್ಕೆ ನೋಡಿಗೆ ಪ್ರತಿದಿನ ವಿಷ್ಣು ಸಹಸ್ರನಾಮ ಆದಿತ್ಯ ಹೃದಯ ಪಾರಾಯಣ ಅಂದು ಪೂರ ಜೋಕುಲು ಕೇಂದ್ರದ ಇತ್ತಂಡ ಸಂಸ್ಕಾರ ತನ್ನಾತೆಗೆ ಆ ಶಬ್ದಡ್ ಬರ್ಪುಂಡು ಐಕೆಡ್ಡೆ ಶಬ್ದಕ್ಕೇನ್ಪಾಲೆ ಸ್ಪರ್ಶಡ್ ಏತೆಡ್ಡೆ ಸ್ಪರ್ಶ ಅಪ್ಪ ಇಂಚನೆ ಬತ್ತ ನೋಡಿಗೆ ಬಾಲೇನು ಉಪ್ಪೊಚ್ಚಿ ಮಗ ಉಪ್ಪೊಚ್ಚಿ ಎಂಕ್ಲು ಬಯ್ಯದ ಡ್ಯಾನ್ಸ್ ತೂದು ಪೋಯಿಂದು ಬತ್ತನಿ ಈ ಮಂಜಲ್ದಾಯ ಬಗ್ಲು ಒಂದುಲ್ಲೆ ಮುಳು ಬೊಕ್ಕ ಬೇಗ ಪೋಯಿ ಮೇನ ಬಗುಳ್ನ ಉಂತಾವೆ ಇತ್ತೆ ಅಂತೆ ಬರ್ತುಡು ಬೊಕ್ಕ ಪೋಯಿ ನಮ್ಮ ಡ್ಯಾನ್ಸ್ಗೆ ರೆಡಿ ಹಾಕಂದು ಇಂಚನೆ ಬತ್ತ ನೋಡಿಗೆ ಇನ್ನು ಅಪ್ಪೆ ಅಲ್ಲಿಗೆ ಕೆಲವು ದಕ್ಲಿಗೆ ಪೇಂಟೆ ದಕ್ಲಿಗೆ ಪೂರ ಇಂಚ ಪತ್ತೊಂಡ್ರೆ ಪುರ್ಸೋತಿ ದೇಪಂಡ ಅಮೆಝಾನ್ ಬುಕ್ ಮಲ್ತಂಡ ಕೈಗಾಡಿ ನೂಕೊಂದು ಓಪುಣ ಬಾಲೆನ್ ನೂಕೊಂದು ಓಪುಣ ಕೈಗಾಡಿಲ ದಿಕ್ಕೊಂಡು ಸೂಟ್ ಕೇಸಲ್ಲ ದಿಕ್ಕೊಂಡು ಪೆತ್ತ ಸಮೇತ ನಕ್ಕದೆ ಕಂಜಿನ ಸರ್ತ ಉಂತಾನು ಸರ್ತ ಉಂತಿ ಬೆಟ್ಟಿಗೆ ಅವು ಅಪ್ಪೆ ಬೆತ್ತನ ನಾಡೊಂದು ಐತ ಕೈತಡೆ ಬೋಗು ಅಂಡ ನರಮಣಿ ಸರ್ತ ಉಂತಿ ಬೆಟ್ಟಿಗೆ ದುಡ್ಡಾಯಿ ಬೆಟ್ಟಿಗೆ ಅಪ್ಪೆ ಅಮ್ಮನ ಅಜ್ಜ ಅಜ್ಜಿನ್ಲಕ ನೋಡು ಆಶ್ರಮಕ್ಕೆ ಪಾಡುಂಡು ಮಾಮಿ ಸಮ್ಮಲನ ಮಾರ್ಗದ ಬರಿಟ್ಟು ದಕ್ಕೊಂಡು ಅಂಡ ನಂಗೆ ನರಮಣಿನ ಜನ್ಮ ಕೊರದು ದಾನೆ ಪ್ರಯೋಜನ ಬಾಕಿ ಜೀವಿಲೆಗೆ ಓಲ ಸಂಬಂಧಗಳು ಇಜ್ಜಿ ಐಕೆ ಪೊಲೀಸ್ ಸ್ಟೇಷನ್ ಇಜ್ಜಿ ಐಕೆ ATM ಇಜ್ಜಿ ಐಕೆ ಬ್ಯಾಂಕ್ ಇಜ್ಜಿ ಓಲ ಅಜ್ಜಿ ಪೂರ ಪುಣಿ ನರಮಣ್ಯ ಅವಾಗ ನಮಗೆ ಈ ಸಂಬಂಧಗಳನ್ನು ಒಟ್ಟಿಗೆ ಒರಿಪಾವಂದೆ ಪೋವಂದೆ ಇನಿ ಕೆಲವಿಲ್ಲ ಪಂಡದ ಸುಖ ಇಜ್ಜೆ ತುಂಬ ಏಳನ್ಮ ಜೋಕುಲು ಇತ್ತದು ಭಾರಿ ಶೋಕಡೆ ಒಂಜೇ ಜಗಲ್ಡು ಒಂಜೇ ನೆಟ್ಟು ಓದೊಂದು ಎಡ್ಡೆ ಬೇಲೆಗೆ ಪೋಯಿನಕಲ್ಲ ಒಳ್ಳೇರು ಎಡ್ಡೆ ಜೀವನಕ್ಕೆ ಪೋಯಿನಕಲ್ಲ ಒಳ್ಳೇರು ಇನ್ನು ಫೌಂಡೇಶನ್ ಪಾಟ್ನಕಡೆ ನಮ್ಮ ಇನ್ನ ರೂಮು ಒಂದು ಒಕ್ಕೆಲಾದ ಒಂಜಿ ತಿಂಗಳು ಅಪ್ಪ ಮನೆ ರೂಮಿಗೆ ಎರಡು ಪೂಜ ಜೋಕುಲು ಅವೆನ್ನ ರೂಮು ಲಾಸ್ಟ್ಗೆ ಕೋಪ ಬತ್ತಿ ಬೆಟ್ಟಿಗೆ ರೂಮಿಗೆ ಬೋಡ್ನಿ ಚಿಲ್ಕ ಪಾಡ್ನಿ ಪಿರ ಹಿಡಿದು ಮೆಕ್ಲು ದಮಯ ಪಾಡ್ನಿ ಬಲ ಬಲ ಸೈಯೊಡ್ಚಿ ಸೈಯೊಡ್ಚಿ ಈ ಥರ ರೂಮ್ ಕಟ್ಟದ ಕೊರ್ಪುಣ್ಯ ಸೈಯರ್ನೆ ಅಂತ ಆತನು ಮೊಬೈಲ್ ನೋಡಬೇಡ ಹೇಳಿದ್ದಕ್ಕೆ ಹೋಗಿ ರೂಮಿಗೆ ಚಿಲ್ಕ ಹಾಕ್ಕೊಂಡು ಆತ್ಮಹತ್ಯೆ ಮಾಡಿದ ಯುವತಿ ಅವಾಗ ಒಂಜಿ ಪಾತೆರ ಲೆಕ್ಕ ಅಜ್ಜಿ ಬಾಕಿ ಜೀವಿ ಲೆಕ್ಕ ಪೆದ್ದೋಡು ಬುಡೋಡು ಕೇನ್ ಲೆಕ್ಕ ದುಡ್ಡು ಕೊರಡು ಇಂಚಿನ ಇತ್ತಿನ ದಾಂಡ ಸಾಂಸಾರಿಕ ಸಂಬಂಧ ಓಡಿಗೆ ಒರಿವು ಐಕೋಸ್ಕರ ಪಣ್ಪಣಿ ಆ ಸಪ್ರೇಟ್ ರೂಮುಲು ಒಂದಿಜ್ಜಿ ನೀ ರೂಮಿಗೆ ಫೋನು ಮಲ್ಲ ಕೋಟಿದ ಇಲ್ಲಲ್ಲ ಪುರಂಚನಿ ಸ್ಟಡಿ ರೂಮಿಗೂ ಕಿಚನ್ ಹಿಡ್ದು ಫೋನು ಬಳಸದೀತೆ ಮಗ ಬಲ ಏನು ಅರ್ಧ ಗಂಟೆ ಲೇಟಾದ ಬರ್ಪೆ ಬೀಲದ ತುಂಡು ದೀಲೆ ಕಬಾಬ್ ದೀಲೆ ಬೊಕ್ಕ ಬುರ್ಜಿ ದೀಲೆ ಆಮ್ಲೆಟ್ ದೀಲೆ ಫೋನ್ ಹಿಡ್ದು ಫೋನ್ ಒಂಜಿ ಇಲ್ಲಲ್ಲ ನಮ್ಮ ಫೋನ್ ಹಿಡ್ದು ಫೋಂಡು ಬಾತಿರೊಂದಿಲ್ಲ ಅಂದಂಡ ನಮ್ಮ ಜೋಕುಲ್ ನನ್ನ ಇಂಟರ್ನೆಟ್ ಹಿಡ್ದು ಬಜ್ಜೆ ಮಲ್ಪ ಆತಿ ಮುಗಿನಾಡ ವಿಷಯ ನಮ್ಮ ಇಲ್ಲಲ್ಲ ಪರಸ್ಪರ ಒಂಜಿ ಬಯ್ಯಾಡ ಅನ್ನಲ್ಲ 10 ನಿಮಿಷ ಕುಲ್ಲದು ಪಾತಿಯರ್ನೊಂಜಿ ವ್ಯವಸ್ಥೆಲಿತ್ತು ದುಂಬು ಜಗಲ್ಡು ಕುಳ್ಳೊಂದು ಹರಟೆ ಪಾಡುನಿ ಇಂದು ಪೂರ ಇತ್ತೆ ಅಂತ ಕಮ್ಮಿ ಆದು ಅಮ್ಮೆರ್ಲ ಪೂಜುನಿ ಅಪ್ಪೆಲ್ಲ ಪೂಜುನಿ ಜೋಕುಳ್ಳ ಪೂಜುನಿ ಕಳ್ವೇರು ಬತ್ತು ಬಂಗಾರ ಪೂಜುನಿ ನಂಗೆ ಸಂಗತಿ ಗೊತ್ತಿಜ್ಜಿ ಬತ್ತು ಸ್ವಾಮಿ ಪಂಜೂರ್ಲಿ ಕಾಪುಲ ಅನ್ಪುಣಿ ಪರಸ್ಪರ ಒಂಜಿ 10 ನಿಮಿಷ ಪಾತಿರೊಡಿಗೆ ಇಲ್ಲ ಕುಟುಂಬದಕ್ಲ ಪೂರ ಸೇರುದು ಅಪ್ಪೆ ಆಯ್ನಾಲು ಬಾಲೆನ ಅರಾದು ಬತ್ತೋಡು ಎಡ್ಡೆ ಮಾರ್ಕ್ದ ಪೇಪರ್ ಕೊಣತ್ತನಾಣಿ ಮಾತ್ರ ಅರಾದು ಬತ್ತುನೆತ್ತು ಮಾರ್ಕ್ ನಾಲ್ ಕಮ್ಮಿ ಆಂಡಲಾವು ಬಾಲೆ ರಿಮಾರ್ಕ್ ಬರಂದ ಲೆಕ್ಕ ನಿನ್ನ ಜೀವನದೇ ಪೂ ಬಣಪುಣಂಚಿನ ಸತ್ಯನು ನಮ್ಮ ಜೋಕ್ಲಿಗೆ ತೆರಿಪಾದು ಕೊರಡು ಅಂಡ ಆ ಪರಸ್ಪರ ಇಲ್ಲಲ್ಲ ಒಂಜಿ ಪಾತಿಯರ್ನ ಒಂಜಿ ವ್ಯವಸ್ಥೆಲು ಬೋಡು ಹಳ್ಳಿಡುಂಡವು ಇನಿಕ್ಲ ಪರಸ್ಪರ ಪಾತಿಯರ್ನಿ ಇಜಿಂದಂಡ ತುಲೆ ಒಂಜಿ ರೂಮುಡು ಮಗಲು ಒಂಜಿ ರೂಮುಡು ಅಮ್ಮೆ ಒಂಜಿ ರೂಮುಡು ಬಡಿದಿ ಕಂಡನಿ ಬಡಿದಿ ನೇಪ ಕೆರ್ಪುಣೆ ಅಂತೂಪುಣೆ ಬಡಿದಿ ಕಂಡನ ನೇಪ ಕೆರ್ಪುಣೆ ಅಂತೂಪುಣೆ ಅವಕಾಶ ತಿಕ್ಕಿನಾಗ ಚೂರಿ ಬಾಡ್ಲಿ ಲಾಸ್ಟ್ಗೆ ಹೆಂಡತಿ ಇದ್ದಲೇ ಕಂಡನ ಕೊಲೆ ಅವಾಗ ಸಂಸಾರಿಕವಾದ ಏತು ದೂರವಲ್ಲ ನಮ್ಮ ಅವು ದೂರ ಇರಬಲ್ಲಿ ಬಣ್ಪುಣಂಚಿನ ಉದ್ದೇಶ ಐಕೋಸ್ಕರ
ರೂಮಿಗೆ ಫೋನ್ ಮಲ್ಪರ ಅಲ್ಲಿ ಪರಸ್ಪರ ಪಾತಿರೋಡು ಇನ್ನು ಕೆಲವಿಲ್ಲಲ್ಲ ಬಣ್ಣೆ ಚಿಲ್ಕ ಪಾಡ್ದು ಓದಿಯರೆ ಚಿಲ್ಕ ಪಾಡ್ದು ಓದು ಮಗ ಇಂಚಿನಕ್ಕೆ ಚಿಲ್ಕ ಪಾಡು ಫೆರ್ಮರಿ ಬರಪುಂಡ ಚಿಲ್ಕ ಪಾಡು ಚಿಲ್ಕ ಪಾಡ್ದು ಓದಿರ ಪಂಡದು ಈ ನಮ್ಮ ಜೋಕುಲು ಏತು ಸಾಧಿತತ್ತೊಂದುಲ್ಲ ಗೊತ್ತುಂಡ ಚಿಲ್ಕ ಪಾಡ್ದು ಓದಿರ ಪಣ್ಪುಣಕ್ಕೆ ತುಂಬು ಮೂಜಿ ವಿಷಯ ಗಟ್ಟಿ ಮಲ್ಪಡು ನಮ್ಮ ಜೋಕ್ಲಿಗೆ ಒಂಜಿ ಏನನ್ನು ಪೆದ್ದನಂಚಿನ ಅಪ್ಪೆಮ್ಮೆ ಒಂಜಿ ಅಂಕ ಜನ್ಮ ಕೊರ್ನಂಚಿನ ಭಾರತ ಬೊಕ್ಕೊಂಜಿ ಅಂಕ ಜನ್ಮ ಕೊರ್ನಂಚಿನ ಧರ್ಮ ಈ ಮೂಜಕ್ಲ ಜೀವ ಪೋಯಿನಟ ಅನ್ಯಾಯ ಮಲ್ಪುಜಿಂದು ಮಂಡೆಡು ಗಟ್ಟಿ ಇತ್ತನಂಚಿನ ಜೋಕುಲು ಚಿಲ್ಕ ಪಾಡಿಯರು ಎಡ್ಡೆಡು ಓದಿಯರು ಎಡ್ಡೆಡು ಬೇಲೆಗೆ ಪೋಯರು ಅಪ್ಪೆಮ್ಮೆ ಒಂಜಿ ಮದ್ಮೆ ಮಲ್ತು ಕೊರಿಯರು ಅವಕಾಶ ಕೊರಿಯರು ಈ ಬೇಜವಾಬ್ದಾರಿ ಜೋಕುಲು ಅತ್ತ ಕೆಲವು ಅವು ಚಿಲ್ಕ ಪಾಡ್ನಿ ಅಪ್ಪೆಮ್ಮನ ಲಡಾಯಿ ಮಲ್ತು ಮೊಬೈಲ್ ತಂದನಿ ರೀಚಾರ್ಜ್ ಮಲ್ಪರೆ ಅಪ್ಪೆಮ್ಮನ ದುಡ್ಡು ಫೀಸ್ಗೆ ಅಪ್ಪೆಮ್ಮನ ದುಡ್ಡು ಶಾಪಿಂಗಿಗೆ ಅಪ್ಪೆಮ್ಮನ ದುಡ್ಡು ಬ್ಯೂಟಿ ಪಾರ್ಲರ್ಗೆ ಅಪ್ಪೆಮ್ಮನ ದುಡ್ಡು ಚಾಟ್ ಮಲ್ಪರೆ ಫೇಸ್ಬುಕ್ ಫ್ರೆಂಡ್ ಚಾಟ್ ಮಲ್ತದ ಪುಣ್ಯ ಪ್ರೀತಿದ ನಾಟಕ ದೋಜ್ಪ ಈ ಪೊರ್ಲುಲ್ಲ ಈ ಅಂಚಲ್ಲ ಈ ಇಂಚಲ್ಲ ಏನೊಟ್ಟಿಗೆ ಬತ್ತಾಂಡ ಅವದೆತ್ತು ಕೊರಪೆ ದುದೆತ್ತು ಕೊರಪೆ ಅಂದು ನಿನ್ನ ಒಂಜಿ ಕಮ್ಮಿ ಡ್ರೆಸ್ದ ಫೋಟೋ ಕಡಪುಡು ಬಣ್ಣಗ ಕಡಪುಡ್ದು ಬಿಡಿಯ ನಮ್ಮ ಜೋಕುಲು 9 ತಿಂಗಳು ಹೊತ್ತು 1 ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರದು ಸಾಂಕನ ಅಪ್ಪೆಮ್ಮನ ಗುರುತಲಜ್ಜಿ ಜಾತಿದ ಗುರುತಲಜ್ಜಿ ಧರ್ಮದ ಗುರುತಲಜ್ಜಿ ಸೀದ ಪೋಯ ಜೋಕು ಆಯ್ ಮಣದನಿ ಫೋನ್ ಮಲ್ತೆ ನಿನ್ನ ಫೋಟೋ ಬೈದಂಡು ಏನ್ ಲೆತ್ತನಾಡಿಗೆ ಬರೋಡು ಬಣ್ಣಗ ಬಂಗಾರಲ ದುಡ್ಡುಲ್ಲ ಪತ್ತೊಂಬರಡು ಇಜ್ಜಿಂದಾಂಡ ಫೋಟೋನು ವೈರಲ್ ಮಲ್ಪುವೆ ಪಣ್ಣಗ ನಮ್ಮ ಇಲ್ಲದ ಜೋಕುಲು ಒಂಜ ಬಲ್ಲದೆತ್ತ ನೋಡು ಇಜಿಂದ ಗುವೇಲುಗಳಾಗಿಯೋಡು ಇಜಿನ ಕಂಡದು ಬಲಿಪೋಡು ಹಚ್ಚಿದರೆ ಸಾಕೆ ಧರ್ಮ ದೈವಗಳಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ ಆಲೋಚನೆ ಮಲ್ಪೋಡು ಅಪ್ಪೆಮ್ಮನ ಶಾಪ ಏಪ ಉಂಡು ಅವು ವಾ ದೇವೇರ್ಲ ಇನ್ನು ಮಲ್ಪರ ಸಾಧ್ಯ ಜೈಕೆ ಅಪ್ಪೆಮ್ಮನ ದೇವೇರನ ತೂಲೆಂದು ಕಲ್ಪಾಯಿನಾರ ಗಣಪತಿ ದೇವೇರು ಅಪ್ಪೆಮ್ಮಗ ಒಂಜಿ ಸುತ್ತು ಬತ್ತದು ಅಡ್ಡ ಪೂರ್ಣರ ಗಣಪತಿ ದೇವೇರು ಅಪ್ಪೆಮ್ಮಡ ದೇವೇರನ ತೂಲೆ ಚೂರು ಆ ಋಣನ ಸಂದಾಲೆ ಆತನಗ ನಮ್ಮ ಜೋಕುಲ್ದಾನೆ ಮಲ್ತ ಜೀವನ ದೆತ್ತೊಂಡ ಆಲೋಚನೆ ಮಲ್ಪೋಡು ಇನ್ನು ಬರ್ಕತ್ತರು ಮದ್ಮೆಗೆ ಹೋಗ್ಲ ಕೆಜ್ಜಿ ನಮ್ಮ ಹೊರಡಂಜಿ ವಾಟ್ಸ್ಯಾಪ್ ಬತ್ತುಂಟು ಇಂಜಿನ ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರ ಮೈಸೂರು ಪಕ್ಕದಲ್ಲೊಂದು ಮದ್ಮಲೆ ಮದ್ಮಲ್ ಬಾಯಿ ಬಿಡೊಂದು ಇಜ್ಜಲ್ಲ ಉಂಡ ಅಲ್ಲಿಗೆ ಶುಗರ್ ಉಂಡ ಅಂದ ಮೇ ಗೊತ್ತುಂಡ ಈತ ಮದ್ಮೆ ಪುಣ್ಯ ಫೇಸ್ಬುಕ್ಗಳ ಬ್ಯಾಂಕದ ಪಾಸ್ಬುಕ್ಗಳ ಏತು ಲಕ್ಷಗೆ 10 ಲಕ್ಷಗೆ ಸಂಬಳ ಈತ ಲಕ್ಷಗೆ ಅಂತ ಆಳದೆತ್ತನೆ ವಿಡಿಯೋ ಆವೊಂದಿತ್ತ ಲೆಕ್ಕನೆ ಮದ್ಮೇನ ಕೆಪ್ತಂಡೆ ಕೊಂಚಿ ಚಾಟಲ್ಲ ಮದ್ಮ ಎಲ್ಲ ನಮ್ಮ ಸೌಂಡ್ ಸಿಸ್ಟಮ್ದಾರ ಲೆಕ್ಕ ಪೊರ್ಲುದ ಜವಾಣಿ ಮದ್ಮಲೇನ ಬಗ್ಗಾಯೇ ನಡು ಬೆರಿ ಕೊಂಚಿ ಡಿಪ್ ಬದಿ ಐಕ್ಯಾನ ಪಂಜನಕ್ಲೆ ಬಣ್ಪುಣಿ ಅಳತೆ ಕೊರ್ನಾಗನೇ ಟೈಲರ್ ಡಪ ನೋಡು ನಡು ಬೆರಿಟ್ಟಿ ಹೆಚ್ಚ ಜಾಗೆ ಬಿಟ್ರೆ ಬಲ್ಲಿ ಮಿತ್ತದ ಬಲ್ಲು ಬೋಡಾಂಡ ಕೈಕಂಬ ಮುಟ್ಟ ಇಪ್ಪಾಡು ನಡು ಬೆರಿಟ್ಟಿ ಹೆಚ್ಚ ಜಾಗೆ ಬಿಡುಡ್ಚಿ ಕೆಲವುದಕ್ಲ ನಡು ಬೆರಿಟ್ಟಿ ಮದ್ಮಯ ಮಾತ್ರನ ಭತ್ತನಾಗ್ಲು ಪೂರ ಹಾಕೊಳ್ಳಿ ಆಣ ಮಣೆದ ಜಾಗೆ ಉಡುಪಿ ಬೊಕ ವೇಸ್ಟ್ ಅತ್ತವು ವೇಸ್ಟ್ ಇತ್ತೆ ಟೈಲರ್ಗೆ ಕುಂಟು ಕೊರ್ನಾಗ ನಮ್ಮ ಮೀಟರ್ ಸಮೇತ ಕುರ್ಪುಣೆತ್ತ ಆತಾತೇ ಮಲ್ಲ ಪೀಸು ಒಂಜೊಂಜಿ ಪೀಸ್ ಕಟ್ಟು ಮಲ್ತಂಡ 2 ವರ್ಷದ ಟೈಲರ್ಗೆ ಶಾಮಿಯಾನದ ಅಂಗಡಿ ಬಾಡೋಳಿ ಅವು ಡಿಸೈನ್ಗೆ ಕರೆಕ್ಟ್ ದಿಕ್ಕು 14ನೇ ಇಸವಿಡು ನಮ್ಮ ಜಾಗೆ ಬುಡ್ನೆ ಮೂಲವೆ ಉಮಿಳಿದುಚ್ಚಾರೆ ಚೂರು ಅಂಡ 19 ವ್ಯಾಕ್ಸಿನ್ ಬರ್ತೇನೆ ಅಡಿಗೆ ಇತ್ತೆ ಫರಿನ ಪ್ಯಾಂಟ್ ಪೂರ ಬಾಡೊಂದು ಒಪ್ಪಿ ಹಾಂ ಫಾರಿನ ಮೂಳು ಫಾರಿನ ಮಸ್ತ್ ದುಡ್ಡು ಇತ್ತಿನಕ್ಲನ ಜೋಕ್ಲನ ಪ್ಯಾಂಟ್ ಮಲ್ಲ ಹೊಟ್ಟೆ ATMಗೆ ದುಡ್ಡು ಮಾತ್ರ ಪಾಡ್ನೆ ದೇವಸ್ಥಾನಕ್ಕೆ ಹೋನಾಗ ವಾ ಡ್ರೆಸ್ ಪಾಡೋಡು ಪಾರ್ಟಿಗೆ ಹೋನಾಗ ಓವು ಪಾಡೋಡು ಶುಭ ಸಮಾರಂಭಕ್ಕೆ ಹೋನಾಗ ವಾವು ಪಾಡೋಡು ಇದೆಲ್ಲ ನಮ್ಮ ಜೋಕ್ಲಿಗೆ ಕಲ್ಪಾಯ್ಜಿ ಅಂದಂಡ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಮ್ಮ ಧರ್ಮ ಒರಿಯೋಡು ಬಂಡ ಒಲ್ಪಡ್ದು ಒರಿಪುಣಿ ಒಟ್ಟದ ಪ್ಯಾಂಟ್ ಪಾಡೊಂದು ಪೋವೊಂದುಲ್ಲ ಅಂದಂಡ ಕೈಟ್ ತಟ್ಟೆಲ್ಲ ಬತ್ತೊಂಡು ತೀರ್ನಾಥ ನಟ್ಟುವ ನೋಡು ಐಕೋಸ್ಕರ ಬಣ್ಪುಣಿ ನನವರಿಗೆ ಗೌರವ ಕೊಡೋದಂಡ ಎಡ್ಡೆ ಕಲೆ ಕಲ್ಪಾಲೆ ಎಡ್ಡೆ ಕಲೆ ಕಲ್ಪ ಹೊಡೊಂದು ಬಂದಂಡ ಆಲೋಚನೆ ಮಲ್ಪುಲಿ ಈತ ಕೆಲವು ಗೊಡ್ಡುಂಡು ಮುಂದಿನ ನೃತ್ಯ ಮಾಡುವ ಮಕ್ಕಳೊಂದು ಆ ಪುಣ್ಯ ಬತ್ತದು ಅಕ್ಲು ವೀಡಿಯೋ ಅಪ್ಪಮ್ಮೆ ವೀಡಿಯೋ ಮಲ್ಪರೆ ಶುರು ಮಲ್ತೇರು ಡ್ಯಾನ್ಸ್ ಶುರುವಾತಂಡು ವೀಡಿಯೋ ಎಲ್ಲ ಶುರುವಾತಂಡು ಒಂದು ನೆಟ್ಟು ಮಗೆಯರು ಮಗಳೆಯರು ಗೊತ್ತಾ ಒಂದು ಇಚ್ಚಿ ದೇಪಂಡ ಸುರುತ್ತ ಡ್ಯಾನ್ಸ್ ಶುರುವಾ ಪುಣ್ಯ ಇಂಚಾನಿ ನಮ್ಮ ವರ್ಷಗೊರ ಕಲೆಕ್ಷನ್ ಮಲ್ತು ಜನ ಸೇರಿಸವನೆಂದುದು ಯಾರನ್ನ 10 ಜೋಕ್ಲೇನು ವೇದಿಕೆ ಕಡ ಪುಣ್ಯ ಪೋಲ ಮಗ ಅವರ ಪಿಂಕ್ ಅಂತ ಬಲ ಅಂದ
ದೇವರೇ ಪಿರವದೀನ ವಸ್ತುನು ಲೈಟಿಂಗ್ ಪಾಡದು ಎದುರುಕೊಂಡ್ರು ನೆಡ್ದು ಅವೇ ಲೈಟಿಂಗ್ ತಕ್ಕಲ್ಟ ಇಡೆಗೆ ಇಂಡಿಕೇಟರ್ ದಿಕ್ಕಾರ ಬಂಡಾಡ್ಡೆ 18 ವರ್ಷ ಮುಟ್ಟ ಓಟ್ ಪಾಡ್ರ ಬಲ್ಲಿಗೆ 18 ವರ್ಷ ಮುಟ್ಟ ಲೈಸೆನ್ಸ್ ತಿಕ್ಕಿರ ಬಲ್ಲಿಗೆ 18 ವರ್ಷ ಮುಟ್ಟ ವೇದಿಕೆಗೆ ಬರ್ತನಗಲ ಅಪ್ಪೆಮ್ಮೆ ಜಾಗ್ರತೆ ಮಲ್ತು ನೋಡು ನಿಕ್ಕು ವೇದಿಕೆ ದಿಕ್ಕಿದಿನೇ ಒಂಜಿ ಧಾರ್ಮಿಕ ಕೇಂದ್ರಡು ಅವು ನಿನ್ನ ಸಂಸ್ಕೃತಿದ ನಿದರ್ಶನ ತೋಜ್ಪಾಯಿರತ್ತಂದೆ ಶರೀರದ ಪ್ರದರ್ಶನಗೆ ಹತ್ತು ಬಂಡದೆ ಏಪ ಪಂಡದ ಕಡಪುಡು ಬನ ನಮ್ಮ ಧರ್ಮಗಳ ಗೌರವ ದಿಕ್ಕೊಂಡು ನಮ್ಮ ಜಾತಿಗಳ ಗೌರವ ದಿಕ್ಕೊಂಡು ಪೂರೈಕಲ ಗೌರವ ದಿಕ್ಕೊಂಡು ಇಂದು ಇನಿ ನಮ್ಮ ಒಟ್ರಾಸಿ ಬಿಡುದೇ ಕಂಟ್ರೋಲ್ ಇಜ್ಜಂದೆ ಬಿಡುದೇ ಈ ನಮನದ ಪರಿಸ್ಥಿತಿಗಳು ಬರ್ತನೆ ಅದಕ್ಕೋಸ್ಕರ ಬಂದ್ಬಿಡಿ ಎಲ್ಲಿಯಪ್ಪನಾಗ ಎಡ್ಡೆ ಕಲೆಗಲ್ಪ ಅವಡು ಬೇರೆ ಅಜ್ಜರೆ ವಿಘ್ನತ್ವಾಂತ ನಿವಾರಣೈಕ ತರಣಿ ವಿಘ್ನಾಟವಿ ಹವ್ಯವಾ ವಿಘ್ನವ್ಯಾಲಕುಲ ಪ್ರಮಥ ಗರುಡೋ ವಿಘ್ನೇವ ಪಂಚಾನನ ವಿಘ್ನೋ ತುಂಗಗಿರಿ ಪ್ರಭೇದನ ಭವಿ ವಿಘ್ನಾಬ್ಧಿ ಕುಂಭೋದ್ಭವ ವಿಘ್ನೌಗಾಭ್ರಕುಲ ಪ್ರಚಂಡ ಪವನೋ ವಿಘ್ನೇಶ್ವರ ಪಾಹಿ ಮಾಂ ಅವರೇ ನಿನ್ನಯ ಮಹಿಮೆಯನು ಹೊಗಳಲವಲ್ಲ ಮರಣಿಯನು ಗೊತ್ತಿರ್ದ ಮಾಸೇಶಗರಿದು ಅದನಸು ಕುಮಾರ ಸಕಲ ನಮಗೆ ಸಾಕಾರ ಹರೆಗಳು ವಿಶೇಷ ಮದ ಊರ ವಿಘ್ನೇಶ ನಿಂದ ನಿಂದ ಶರಣದಿರುವದ್ರ ಶಾಣಿವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿರನ್ನ ಪೂರಿಣಿ ಶರಣು ಶರಣು ಚಂದ್ರವದನೆ ಸೌಂದರಿ ವದ ಶಕ್ತಿ ರೂಪೇ ಮಂಗಲೇ ಸಿಂಹವಾಹಿನಿ ಕನಕಭೂಷಿಣಿ ಶಾಲಿನಿ ಗುಣಶೀಲಿನಿ ಶರಣು ಶರಣು ಏಕೆರ್ತೆ ಕಲೆ ಕಲ್ಪವಡು ಯಕ್ಷಗಾನನ ಭರತನಾಟ್ಯನ ಸುಗಮ ಸಂಗೀತನ ಆ ಜೋಕುಲು ಮಿತ್ತು ನಲಿಪುಣಗ ಜೋಕುಲಿಗೆ ಮಾತ್ರ ಮರ್ಯಾದೆ ಎತ್ತು ತಿರ್ತಿತ್ತನ ಕುಟುಂಬದ ಕಲೆಗಳ ಆ ಧರ್ಮದ ಕಲೆಗಳ ಮರ್ಯಾದೆ ಇದ್ಕೊಂಡು ಬಂದುಲು ಯಾಕೆ ಎಲ್ಲೇ ಪುಣಗ ನಮ್ಮ ಒಯ್ನು ಕೊರ್ಪನ ಇನಿ ದಾನಾತನದ ಪಂಡ ಒಂಜಿ ಮರಟು ನೂದು ಕಕ್ಕೆ ಇತ್ತಿನ ದಾಂಡ ನೂದು ಕಲ್ಲು ದಕ್ಕು ಜನಮ ಒಂಜೇ ಕಲ್ಲು ದಕ್ಕುನಿ ಇನಿ ನಮ್ಮ ಜೋಕುಲ್ನ ಫೇಸ್ಬುಕ್ ಹಿಡಿತ್ತನಂಚಿನ ವಾಟ್ಸ್ಯಾಪ್ ಹಿಡಿತ್ತನಂಚಿನ ಒಂಜಿ ಬಾಯ್ ಫ್ರೆಂಡ್ ಆತನ ಗರ್ಲ್ ಫ್ರೆಂಡ್ ಇಡೀ ಕುಟುಂಬದ ಜೀವನನೇ ಹಾಳು ಮಲ್ಪೆರೆ ಅವು ಇನಿ ಆವಂದಿಪ್ಪುನೆಲ್ಲ ಆತಿ ಅದಕ್ಕೋಸ್ಕರ ಅವು ಆವಂದ ಲೆಕ್ಕ ಬಿಡೋಡುಂದಾಂಡ ದುಂಬುದ ರಕ್ಕ ಸೇರು ಕತ್ತಿ ಸೂಟೆ ಪೂರ ಬೀಜ ಒಂದು ಬರೋಂದಿತ್ತೇರು ಇತ್ಯದ ರಕ್ಕ ಸೇರು ಪೂರ ಬತ್ತದು ಜೋಕುಲ್ನ ಮೊಬೈಲ್ ಕುಳ್ಳೊಂದಿರು ಒಂದು ಏಪ ಬಲಿ ಆಪುಣದು ಕಾನ್ ಐಕೆ ಬಲಿಬೂರ ಅಂದೆ ಮಾತಾ ರಕ್ಕಸೆರನ್ನು ಬಲಿಗೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ದುರ್ಗಾ ಪರಮೇಶ್ವರಿಂದು ನಮ್ಮ ನಂಬುನಾಗ ನಮ್ಮ ಮೊಬೈಲ್ಗೆ ಬತ್ತನ ರಕ್ಕಸೆರೆನು ಸುರೂಕು ಡಿಲೀಟ್ ಮಲ್ಪೆರ ಸುರು ಮಲ್ಪು ಬೊಡ್ಚಿ ಅಂಕೆ ಜೀವನ ದಯಪಣ್ಣದಂಡ ಎಲ್ಲೆ ಜವನಾಟಿಕೆಟ್ ಮಲ್ತನ ತಪ್ಪುಡು ಇಡೀ ಜೀವಮಾನಗ ಪೆಟ್ಟುಬೂರ್ನಂಚಿನ ಪರಿಸ್ಥಿತಿ ಬರ್ಪುಂಡು ಅವ್ವ ಎರಬಲ್ಲಿ ಅದಕ್ಕೋಸ್ಕರವೇ ಬಂದ್ಪುಣಿ ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ ಜೋಕುಲು ಸಮೇತ ಕಾರ್ಯಕ್ರಮಕ್ಕೆ ಏನೊಂದುಲ್ಲೇರು ಮಂಡ ಅವು ರೆಕಾರ್ಡ್ ಹಾಕೊಂಡು
ಮಕ್ಕಳಿಗೂ ದೇವರಿಗೂ ಯಾವಾಗಲೂ ಭೇದ ಇಲ್ಲ. ಐಕೆ ಇಲ್ಲೇ ಮಕ್ಕಳು ಇಪ್ಪುನಾಗನೇ ಅಕ್ಲಿಗೆ ದೈವತ್ವವನ್ನು ತೋಜ್ಪಾವಣಂಚಿನ ಎಡ್ಡೆ ಶಬ್ದ, ಎಡ್ಡೆ ಸ್ಪರ್ಶ, ಎಡ್ಡೆ ರೂಪ, ಎಡ್ಡೆ ರಸ, ಎಡ್ಡೆ ಗಂಧ. ರಸ ಬಂಡ ತಿನ್ಪುಣ ದುಂಬ ಅಮ್ಮೆರ್ನ ಬುಧಾರದ ತಿಂಡಿ ಇತ್ತು ಅಪ್ಪ ಅಂತ ಬುಧಾರೈ ಆರೋಗ್ಯ ಎಡ್ಡೆ ಎತ್ತಂಡು ಇತ್ತೆ ಅಪ್ಪನ ಅಪ್ಪ ಪಿಜ್ಜಾ ಅವು ತಿನ್ಯಾರ ಕಲ್ಪಾದ ಎಲ್ಲಿಯ ಪ್ರಾಯಡೆ ಬೊಜ್ಜ ಅವು ಯಾರವಲ್ಲಿ ಜೋಕಲ್ನ ಬಂಜಿದ ಬಗ್ಗೆಲ್ಲ ನಮ್ಮ ಆಲೋಚನೆ ಮಲ್ಪೊಡಿತ್ತೆ. ಬಂಜಿ ಪ್ರತಿಯೊಂದು ಕೆಮಿಕಲ್ ಐತ ಬಗ್ಗೆ ಜೋಕ್ಲಿಗೆ ಆಸೆ ಜಾಸ್ತಿ ಐಕೆ ಅವೇನು ಪೂರ ನಮ್ಮ ಶಾಲೆಡ್ದು ಬುಡ್ದು ಕೊರ್ಪುಣಂಚಿ ನಂದು ಗಣಿತ ಏತು, ವಿಜ್ಞಾನ ಏತು, ಸಮಾಜ ಏತು ಅವು ಪೂರ ಶಾಲೆದ ವಿಷಯ. ಐಟೊಂಜಿ ಮಾರ್ಕ್ ತಿಕ್ಕು, ಮಾರ್ಕಡೊಂಜಿ ಸರ್ಟಿಫಿಕೇಟ್ ದಿಕ್ಕು, ಸರ್ಟಿಫಿಕೇಟೊಂಜಿ ಬೇಲೆ ದಿಕ್ಕು, ಬೇಲೆಡೊಂಜಿ ಸಂಬಳ ದಿಕ್ಕು, ಸಂಸ್ಕಾರಗಳ ನೆಮ್ಮದಿಲ ಬರಡುಂದಾಂಡ ಧಾರ್ಮಿಕ ಕೇಂದ್ರಲೆಡು ಜೋಕ್ಲಿಗೆ ಧಾರ್ಮಿಕ ಶಿಕ್ಷಣ ಕೊರ್ಪುಣಂಚಿನ ಪ್ರಯತ್ನ ಮಲ್ಪು. ಐಕ್ಯವೇ ಮಕ್ಕಳ ದಿನಾಚರಣೆ ದಾನಿ ಫುಲ್ ಜೋಕಲ್ನ ಫೋಟೋ ಹಾಂ ಇಡೀ ಹಿಡಿದು ಬೊಕ್ಕ ಫೋಟೋ ಬರ್ಪುಣೆ ನವರಾತ್ರಿ ದಪ್ಪಗ ಪೇಪರ್ದ ಎತ್ತು ತೂಲೆ ಉದಯವಾಣಿ ಪುರ ಲೈನ್ ಉಂತುನಿ ಒಂಜೇ ಕಲರ್ದ ಸೀರೆ ತುತ್ತುನಿ ಸುಷ್ಮಾ ಮತ್ತು ಬೆಳಗ್ಗೆ, ಪ್ರೀತಿ ಮತ್ತು ಬೆಳಗ್ಗೆ, ಅಶ್ವಿನಿ ಮತ್ತು ಬಳಗ ಬರ್ಪುಣಿ ಬುಡ್ದು, ಕೇಶವ ಮತ್ತು ಬಳಗ, ನಾರಾಯಣ ಮತ್ತು ಬಳಗ, ಇಜ್ಜತೆ ಶಂಕರ ಅವು ಆಂಜನಕ್ಲೆಗೆ ಇಜ್ಜೆವು ಇಜ್ಜ ಅವಕಾಶ ಬಂಡ ಆಂಜನಕ್ಲೆ ಲೈನ್ ಗುಂತುದಿಯರಂದು ಗೊತ್ತು ಅವು ಒರಿ ಇಂಚ ಅಂತಂಡ ಬೊಕ್ಕೊರಿ ಚಂತು ಬೇರೆ ಕ್ಯಾಮರಾದಾಕ್ಲೆಗೆ ಫೋಟೋ ತೆಪ್ಪರೆ ಕಷ್ಟ ಕೊಂಜನಕ್ಲೆ ಅಂಡ ಕರೆಕ್ಟ್ ಅಂತು ಬೇರೆ ಬಂಡ ಹಾಕ್ಲೆಗೆ ಅವಕಾಶ ಬಾಲೆಗೆ ಹಾಕಂಡ ಮಕ್ಕಳ ಸಹಾಯವಾಣಿದ ನಂಬರ್ ಉಂಟು, ಬೊಡೆದಿಗೆ ಹಾಕಂಡ ಮಹಿಳಾ ಸಹಾಯವಾಣಿದ ನಂಬರ್ ಉಂಟು, ಬೊಡೆದಿ ಕಂಡನೆಗೆ ಹಾಕಂಡ ಮಾತ್ರ ಪುರುಷರಿಗೆ ಸಹಾಯವಾಣಿ ಉಂಡು. ಕೇರಳಡ್ ಕಮ್ಮಿ, ಕರ್ನಾಟಕದ ಅವಳು ಉಂಡು ಅವಳೆಪ್ಪುಂಡು ನಮ್ಮನ್ ಬಾರ್ ಬಾರ್ ಇನಿ ಮೂಳು ಬೂರ್ ಬಾಕಿದ ಎಲ್ಲ ತೂಕ ಮಂಡೆ ವೆಚ್ಚ ಮಲ್ಪಣಿ ಬಾಯಿ ಅವ ಇಟ್ಟಿಂದತ್ತು ತಾಂಗಳು ಬೆಳಿಚ್ಚ ವ್ಯಕ್ತಿ ಪರ್ತು ಪೋಯಿ ನೀಂದು ಅನ್ಪಣೆ ಪೊಣ್ಣು ವ್ಯಾಪ್ತಿ ಪ್ರದೇಶದ ಹೊರಗೆ HDFC ಬ್ಯಾಂಕಿಂದ ಲೋನ್ ಬೇಕಾ ಅನ್ಪಣೆ ಪೊಣ್ಣು ಗಾಡಿ ಸರ್ವಿಸಿಗೆ ತನ್ನಿ ಅನ್ಪಣೆ ಪೊಣ್ಣು ಸರ್ವಿಸ್ ಆದ ಗಾಡಿ ಹೇಗಾಗಿದೆ ಅನ್ಪಣೆ ಪೊಣ್ಣು ಇನ್ಸೂರೆನ್ಸ್ ಕಟ್ಟಿ ಅನ್ಪಣೆ ಪೊಣ್ಣು ಕಾಲ್ ಸೆಂಟರ್ಡ್ ಪೊಣ್ಣು ಗೂಗಲ್ ಮ್ಯಾಪ್ ಪೊಣ್ಣು ರೈಲ್ವೆ ಸ್ಟೇಷನ್ ಪೊಣ್ಣು ಏರ್ಪೋರ್ಟ್ ಪೊಣ್ಣು ಆಂಜನಕಲ್ನ ಶಬ್ದ ಎಪ್ಪುಣೆ ಮೂಲ ಕೇರಳಡ್ ಹುಟ್ಟಿ ಕರ್ನಾಟಕ ಇಪ್ಪುಣೆ ಪಂಚಾಯತ್ ಕಜಾವದ ಟೆಂಪಡು ಮಾತ್ರ ಪಾಟೆ ಬೇರೆ ಥಪಳೆ ಬೇರೆ ಲೋಟೆ ಬೇರೆ ಹಸಿಕಸ ಬೇರೆ ಸ್ವಚ್ಛ ಭಾರತ ಐಕ್ ಅವಕಾಶ ದುಂಬುಪುಳ ಶಾಲೆಗೆ ಸೇರ್ಸನಗದ ಆಯ್ತಾಯ್ತು ಏಪ ಪುಟ್ಟನಿಗೆ ಎಣ್ಣಾಗ ಅವು ಮಧುರು ತೇರ್ದಾನಿ ಪುಟ್ಟುನಿ ಐಲ ಜಾತ್ರೆ ದಾನಿ ಪುಟ್ಟುನಿ ಮಾಸ್ಟರ್ ಬರೇನೇ ತಾರೀಖ್ ಒಟ್ಟೊಂದು ಬರೇ ಅಂದು ಇತ್ತೆ ಸೇರ್ಸನಗನೆ ಪೂರ ಸರ್ಟಿಫಿಕೇಟ್ ಆಧಾರ ಪೂರ ತೋಜ್ಪ ಆಧಾರ್ ಲಿಂಕ್ ಆಧಾರ ತೋಜ್ಪ ಒಂದನ ಒಂಜಿ ಜಾಗೆ ಉಂಡುಂದಂಡ ಅವು ಸಾರ್ವಜನಿಕ ಶೌಚಾಲಯ ಮಾತ್ರ ಅವಳು ತೋಜ್ಪಾರೆ ಇತ್ತನ ದೇವರೇ ಗತಿ ಇಲ್ಲಿ ಆಧಾರ ತೋರಿಸಿ ಹೋಗಿ ಅಮ್ಮ ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ OTP ಬರದೆ ನಿಮ್ಮ ಫೀ ಬರ್ಲಿಕ್ಕಿಲ್ಲ ಬಂಡೆ ಅಂದ ಸೈತೇ ಉಂಟು OTP ಪ್ರತಿಯೊಂದು OTP ನನ್ನ ಬೊಡೆದಿ ಬಾಗಿಲ್ದೆ ಪಡಂಡಲ್ಲ ಕಂಡ ನೀವು OTP ಮಾಡ್ಕೊಳ ಪರಿಸ್ಥಿತಿ OTP ಬತ್ತಜಿಂದ ದೇವರೇ ಗತಿ ಸರ್ವರ್ ಪ್ರಾಬ್ಲಮ್ ಅಂದು ಕೆಲವು ಸರ್ತಿ ಇನಿ ಬರ್ಪುಣ OTP ಎಲ್ಲ ಬತ್ತನಲ್ಲ ಅಂಡಂದು ಎಲ್ಲಗೆ ಕಾಪುಂಡ ಕಾಪುಜಿ ಹಿಡಿದು ಅಕ್ಕ ಬರ್ತ್ಡೇ ಶುರು ಆಯ್ನಿ ಬರ್ತ್ಡೇ ಎಂದು ಪೂರ ಬಣ್ಣಿಯ ರಜ್ಜೈನೆ ಬರ್ಡೇ ಜೀರೆಡ್ದ ಪೂಜಿ ಇತ್ತೆ ಪುರ ವಿಷಯ ಎಲ್ಯ ದುಂಬ ಪುರ ಪುದರ್ದಿನಾಗ ದೇವರನ ಪುದರ್ದಿ ಒಂದಿತ್ತೇರು ಜಗದೀಶ ಗೋಪಾಲಕೃಷ್ಣ ತಿರುಮಲೇಶ್ವರ ಸುಭದ್ರಲಕ್ಷ್ಮಿ ರಾಜರಾಜೇಶ್ವರಿ ಇತ್ಯಪುರ ಪುದರ್ಗೇನ್ಲೆಗೆ ಕೈಂಕ್ ಚುಯಿಂಕ್ ಪುಯಿಂಕ್ ರಡ್ಡೇ ಅಕ್ಷರ ಅಪ್ಪನ ಪುದರದ ಒಂಜಿ ಅಕ್ಷರ ಅಮ್ಮೆರ್ನ ಪುದರದ ಒಂಜಿ ಅಕ್ಷರ ಪುದರ್ದಿಯರೆ ಬಾರಿ ಸುಲಭ ಬಂಡ ಆಪುಜವು ಸುರೇಶ ಸುಮಲತನ ಮದ್ಮೆ ಎಂಡ ಬಂಗ ಉಂಡು ಸುರೇಶ ಸು ಸುಮಲತಾ ಸು ಸು ಮಲ್ತು ಬರೋಡು ಹೋದು ಬೋಡಂಡ ಅರ್ಜೆಂಟ್ ಇತ್ತು ಅವು ಒಂಜಿಂದ ಪೂರ್ಣಿಮಾ ಕಿಶೋರ್ಲ ಮದ್ಮೆ ಯಾರಾಪುಜಿ ಪೂರ್ಣಿಮಾ ಸುರುತಾಕ್ಷರ ಕಿಶೋರ್ ಸುರುತಾಕ್ಷರ ಬಾಳೆ ಆಣ ಪೊಣ್ಣ ಬಂಡ್ಲೆ ಸುರು ಅವು ಲೆಪ್ಪರ ಎತ್ತನವ ಅವು ಗುಡಿಯರ ಎತ್ತನತ್ತ ಬರ್ತ್ಡೇ ನಮ ಎಲ್ಲೇ ಮಟ್ಟಡು ಶುರು ಮಲ್ತೀನಿ ಜೋಕ್ಲಿಗೆ ಇನ್ನು ಕೆಲವಿಲ್ಲದ ಬರ್ತ್ಡೇಡ ಅಪ್ಪ ಅಮ್ಮೆ ಕಾಣ ನೀರ್ಬಾರ್ದು ಎನ್ನ ಫ್ರೆಂಡ್ಗೆ ಅವು ಕೊಡ್ತೀರು ಎನ್ನ ಫ್ರೆಂಡ್ಗೆ ಆತು ಸಾರದ ಡ್ರೆಸ್ ಎನ್ನ ಫ್ರೆಂಡ್ಗೆ ಈತು ಸಾರದ ಕೊಡ್ತೀರು ಗಿಫ್ಟ್ ನಿಖಿಲ್ ಇಂಚಿನ ಕೊರಪರಂದ ಕೇಳಕ್ಕೆ ದುಂಬು ಅಪ್ಪ ಮಾಡ ಸಾಲ ಎತ್ತುಂಡು ಕಂತಿ ಎತ್ತುಂಡು ಒಂದು ಗೊತ್ತಿಪ್ಪಡು ಜೋಕ್ಲಿ ಏತು ಸಾಲ ಉಂಡು ನಾಲಿಲ್ಲ ದುಡ್ಡು ನಟ್ಟದು ಬರ್ತಡೆ ಮಲ್ಪನೆ ಬುಡಿಚಪ್ಪ ನಿಖಿಲ್
ಸಾಲ ಮಲ್ತದ ಬರ್ತಡೆ ಮಲ್ಪನೆ ಬಿಡ್ಚಿ ದಾಲ ಇಜ್ಜ ನಿಗಲ್ಡ ದುಡ್ಡು ಇಜ್ಜ ದುಡ್ಡು ಇತ್ತನ ಮಲ್ಪಲೆ ದುಡ್ಡು ಇಜ್ಜ ತರವಾಡದ ಇಲ್ಲಡೆಬೋದು ಆ ಧರ್ಮದ ಇರಲೆಗ್ ದಾಯ್ತಾನೊಂಜಿ ಒಂಜಿ ಚೆಂಡು ಪೂ ಕೊರ್ದು ಬರ್ಕ ಯಾವೆಂಕ ಅಕಲ್ ಕಾತಿರಂಡ ಯಾವೊಂದು ನಮ್ಮ ಜೋಕಲ್ನ ಬಾಯಡ್ದು ಬತ್ತನಂದಾಂಡ ಅವು ನಮ್ಮ ಜೋಕ್ಲಿಗೆ ಜವಾಬ್ದಾರಿ ಬತ್ತನಂದ ಅರ್ಥ ಇಂದು ನಮ್ಮ ಅಪ್ಪ ಅಮ್ಮನ ಎಲ್ಲಿ ಅಪ್ಪಣಗನೆ ನಟ್ಟಾದು ನಮ್ಮ ರಡದಿನ ಶೋ ಮಲ್ತಜಿಂದದಾನೆ ಅಪ್ಪ ಐಕೆ ಪಣ್ಪುಣಿ ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕಾ ಆ ಮನೆಯಲ್ಲೊಂದು ತಾಳಬೇಕು ಇನಿ ರಡ್ಡೆನ್ನು ಸೇರ್ಸಾವಣ ತಾಳ ಬಿಟ್ಟದು ಭಜನೆ ಆಪಣ ಪೊರ್ತುಡು ನಾಳೆನ ಕೆರ್ಪುಣ ಪಬ್ಜಿ ಗೇಮ್ಲ ಮೂಜಿ ಕಂಡ ನೀ ಮೂಜಿ ಬಡದಿಡ್ದು ಕಮ್ಮಿ ಇಜ್ಜೆ ಅಂದನ ಧಾರಾವಾಯಿಲ್ಲ ಮಣದಾನಿ ಲಡಾಯಿ ಮಲ್ಪೆರೆ ಕಲ್ಪವಣ ಬಿಗ್ ಬಾಸ್ಲ ನೆಟ್ಟೇ ನಮ್ಮ ಬೂರ್ ನೆಡ್ದವರ ದೇವೇರ್ ನಮ್ಮನ ಕೈ ಬಿಡ್ತೀರಿ ದಾಯಿ ಇಲ್ಲ ಲಡದು ಲೊಕೇಶನ್ ಪೋಡ್ದು ಮುಲ್ತಿನಿ ಲೊಕೇಶನ್ ಕಡಪುಟ್ಟಿಯರಿ ಈಜಿನ ಮುಳುಕೇನೊಂದು ಬರಪುಣಿ ಎರಡ ಅವು ಕರೆಕ್ಟಲ್ಲಿ ಎತ್ತೊಂಬರ್ಪುಂಡು ನಿಮ್ಮ ಗಮ್ಯಸ್ಥಾನ ತಲುಪಿದ್ದೀರಿ ಇಲ್ಲ ಲಡದು ದೇವರಿಗೆ ಲೊಕೇಶನ್ ಕಡಪುಟ್ಟಿನ ವ್ಯವಸ್ಥೆಗೆ ಭಜನೆ ಪಣ್ಪುಣ ಬುಧರ್ ಬಂದುಲೆ ಮೂಳು ತರವಾಡ್ದ ಇನಿ ಗೃಹ ಪ್ರವೇಶ ಆತಂದ್ರೆ ಈ ಗೃಹ ಪ್ರವೇಶದ ಲೆಕ್ಕೊಡಾಂಡಲ ನಮ್ಮ ಇಲ್ಲಾಲು ಒಂಜಿ ತಾಳಬೋಡು ಐನು ಬೊಲ್ಪುಗು ಬಯ್ಯಗ್ ಬೊಟ್ಟು ದಾಂಡ್ಲ ದೀವೋಡು ದಾಯೇ ದೇವೇರು ಲೊಕೇಶನ್ ನಾಡೊಂದು ಬರ್ಪೇರಿ ಇಲ್ಲದ ಸಮಸ್ಯೆಗೆ ಐಕಿಯಲ್ಲೇ ಜೋಕ್ಲೆಗೆ ಐನಾದು ಭಜನೆದ ಮರಲು ಬತ್ತಾಲೆ ಪಣ್ಪುಣೆ ಕಂಡಾಬಟ್ಟೆ ಒತ್ತುಣ ಬೊಡ್ಚಿ ಒತ್ತಡಲ ಬೊಡ್ಚಿ ಮಾರ್ಕ್ ದೆಪ್ಪೆರೆ ಆ ಪುಂಡ ಮೊಬೈಲ್ ಹೆಚ್ಚ ಒತ್ತಡ ಮಾರ ಬಣ್ಣ ಪನೋಡು ಭಜನೆ ಕಲ್ಪಾವಡು ಜೋಕ್ಲಿಗೆ ಭಜನೆ ಮಲ್ಪೋಡು ಐಕೆ ಎಲ್ಲೇ ಪ್ರಾಯದ ಕೃಷ್ಣಗೆ ಬಾಲಕೃಷ್ಣ ಅಂದ ಪುದಾರ್ ನಡು ಪ್ರಾಯದ ಕೃಷ್ಣಗೆ ವಿಠಲ ಅಂದ ಪುದಾರ್ ಮದ್ಮಯ ನಡೆದಬೇಕಾದ ಕೃಷ್ಣಗೆ ಶ್ರೀನಿವಾಸ ಅಂದ ಪುದಾರ್ ನಡು ಪ್ರಾಯದ ಹೆಚ್ಚ ಭಜನೆ ಮಲ್ಪೊಡದೆ ಬಂಡ ಪಂಡರಾಪುರತ ವಿಠಲೆ ಭಜನೆಗೆ ಅಧಿಪತಿ ನಡು ಪ್ರಾಯಡು ನಮ್ಮ ಸಾದಿ ತಪ್ಪುಣ ಪ್ರಾಯ ಎಪ್ಪುಣಗ ದೇವರ ನಮ್ಮನ್ನು ಸರಿಸಾದಿಗೆ ಕೊಂಡ್ರೋಡು ಐಕಿಲ್ಲೊಂಜಿ ತಾಳದ ಶಬ್ದ ಅವಡು ಬೊಲ್ಪುಗು ಬಯ್ಯಡೊಂಜಿ ಪ್ರಾರ್ಥನೆ ಅವಡು ಎಂಥ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಇವನೆಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಬೊಮ್ಮನ ಹೆಮ್ಮಗ ಮಮ್ಮನ ನಮ್ಮರಿ ಮೊಮ್ಮಗ ನಿಮ್ಮಗ ರಮ್ಮಗ ರಮ್ಮ ಅಮ್ಮರು ಕಮ್ಮನ ನಿಮ್ಮನು ಗಮ್ಮರು ನಮ್ಮೋ ನಮ್ಮ ಕರಮ್ಮ ಮಹಿಮ್ಮ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಅಂಗರು ಹೆಂಗಳ ಅಂಗನಂತಗತ ಮಂಗಳ ಪಾಂಗರು ಸಂಗಳ ಮಂಗಳ ಸಿಂಗರದಂಗುಟ ಸಂಗದ ಜಗದ ಅಗಂಗಳ ಕಂಗಳ ಹಿಂಗಿ ಬಳ್ಳಾಂಗ ಪನ್ನಗ ಪನ್ನ ಶಯನ್ನ ಮಹೋನ್ನತ ಪನ್ನಗ ವರವಾನ್ನರ ತುನ್ನ ವನ್ನಕ ಪೊನ್ನಕ ರನ್ನಕ ರನ್ನಿಗ ನಿನ್ನದು ನಿನ್ನಾರೆನ್ನುಡೆಯನ್ನೇ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ವಲ್ಲಕ ವಲ್ಲಕ ರೊಲ್ಲಕ ಸನ್ನಪ ಬಲ್ಲಿದ ಪುಲ್ಲರ ರಲ್ಲನ ರಲ್ಲದೆ ಹುಳುಗ ನನ್ನೊಳ ವಲ್ಲನೆ ನಲ್ಲದೆ ನಲ್ಲದು ಸೊಲ್ಲನೆ ನಿಲ್ಲದು ನಿಲ್ಲ ವಲ್ಲಕೆ ವಲ್ಲಕ ರೊಲ್ಲಕ ಸುಲ್ಲಕ ಬಲ್ಲಿದ ಪುಲ್ಲರ ರಲ್ಲನ ನಲ್ಲದೆ ಹುಳುಗ ನನ್ನೊಳ ವಲ್ಲನೆ ನಲ್ಲದೆ ನಲ್ಲದು ಸೊಲ್ಲನೆ ನಿಲ್ಲದು ನಿಲ್ಲ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಅಂಬರದೊಂದಿಗೆ ತುಂಬದಿ ಶಾಂತದಿಂದಿದೆ ನಿಂಬಿಟ್ಟು ಕೊಂಬ ಕೃಪಾಂಬುದೇ ಅಂಬರದೊಂದಿಗೆ ತುಂಬದಿ ಶಾಂತದಿಂದಿದೆ ನಿಂಬಿಟ್ಟು ಕೊಂಬ ಕೃಪಾಂಬುದು ಇಂಬ ಕದಂಬ ಕದಿಂಬ ಪ್ರಸನ್ನ ವೆಂಕಟ ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ ಬಿಂಬಕ ಸನ್ನೆಗಳ ನಂಬಿದ ಬಿಂಬಿವಲೆಂಬ ಕುಟುಂಬಿ ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಇವನೆಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ ಎಂತ ಶ್ರೀಮಂತನಂತಾನೋ ಎಂತ ಶ್ರೀಮಂತನಂತಾನೋ ಎಂತ ಶ್ರೀಮಂತನಂತಾನೋ ಐಕಿಲ್ಲಲ್ಲ ಭಜನೆ ಅವರು ಯಾವ ಮನೆಯಲ್ಲಿ ಭಜನೆ ಆಗ್ತದೆ ಆ ಮನೆ ವಿಭಜನೆ ಆಗುವುದಿಲ್ಲ. ಗಾಯಪಂಡ ದೇವರ ನಮನ ಕಡಪುಡ್ನೆ ಒಂದಲ್ಲ ಒಂದು ದಿನ ಎಲ್ಲ ಬಿಟ್ಟು ಹೋಗಬೇಕು. ಬಿಟ್ಟು ಹೋಗೋದ್ರ ಮೊದಲು ಏನಾದರೂ ಕೊಟ್ಟು ಹೋಗಬೇಕು. ಕೆಟ್ಟೂ ಹೋಗಬಾರ್ದು, ಕೆಡಿಸಿಯೂ ಹೋಗಬಾರ್ದು. ಅದಕ್ಕೆ ತರವಾಡು ಮನೆಯಲ್ಲಿ ಒಟ್ಟಾಗಬೇಕು ಅನ್ಪುಣಂಚಿನ ಪ್ರತಿ ಒಂಜಿ ಕುಟುಂಬದ ತರವಾಡು ಇಲ್ಲದ ಗುಟ್ಟು.
ಇಲ್ಲ ನಿಖಲ್ ಒಟ್ಟಾಲೆ ಅಂಚನೆ ತರವಾಡದ ಉಳ್ಳ ಒಟ್ಟಾಲೆ ಒಟ್ಟಾದ ನಿಖಲ್ನ ಭಕ್ತಿ ನೆಂಕ ಮುಟ್ಟಾಲೆ ನಮ್ಮ ಕೊರಿಯರದಾಲ ಇಜ್ಜಿ ಬಂದುಲೆ ಐಕ ಸುರೂಕು ನಮ್ಮ ಊರುಡು ಒಟ್ಟಾಪಣೆಗೆ ದುಂಬು ಕುಟುಂಬದ ಒಟ್ಟಾವಳು ಕೌಟುಂಬಿಕ ರಹಸ್ಯ ಕುಟುಂಬ ಧರ್ಮನ ಜೋಕ್ಲೆ ಕಲ್ಪಾವಳು ಅಪ್ಪೆ ಪಂಡ ಇರು ಅಮ್ಮೆರ ಪಂಡ ಇರು ಅಜ್ಜೆ ಪಂಡ ಇರು ಅಜ್ಜಿ ಪಂಡ ಇರು ಇನ್ನು ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಪ್ರಶ್ನೆ ಕೊಂಡ ಕೆಲವು ಜೋಕುಲು ಬರೆಪುಣೆ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಜ್ಜಿಂದು ಇಜ್ಜಿ ಪೂರ ಅಜ್ಜಿಯರನ್ನು ಪರಬ್ಬೆ ಅಜ್ಜಿನ ಪರಬ್ಬುಂದೇ ಇಲ್ಲ ಬಾಕಿ ದಕ್ಕಲ್ಲಿ ಎತ್ತೊಂದಿತ್ತೀರ ಜೋಕುಲ್ಲ ಐನೇ ಕಲ್ತದ ಅಂಚನೆ ಲೆಪ್ಪು ಹೈಕಂಚಾರ ಬಲ್ಲಿ ಪಣ್ಪುಣಂಚಿನ ಉದ್ದೇಶ ಇಂಗ್ಲೇ ಬಾರಿ ಪೋಡಿಗೆತ್ತನ ಮಧ್ಯಾಹ್ನ ಒಣಸಾದು ಸೀದಾ ಪೋಪಾರ್ನಿಕ್ಲ ನಾನು ಅಂಡ ಸಜ್ಜನ ಸಭೆ ಮಾತ್ರ ಸಜ್ಜನ ಸಭೆ ಎಂಕ್ಲಿಗೆ ಜನಯೇ ತುಂಡು ಪಣ್ಪುಣಂಚಿನ ಮುಖ್ಯ ಕೇಂದ್ರದ ನಮ್ಮ ಬ್ರಹ್ಮಕಲಶ ಸಾನ್ನಿಧ್ಯ ಎಂಚ ಅವಳು ಹೊಸತ್ತು ಗೃಹ ಪ್ರವೇಶ ಆಪುಂಡ ನಮ್ಮ ಮನಸ್ಸದ ನಮ್ಮ ಗ್ರಹಡ್ಲ ದೈವ ಸಾನ್ನಿಧ್ಯ ವೃದ್ಧಿ ಅವಳು ಬದಲಾವಣೆ ಅವಡು ನಮ್ಮಡ ಕಂಡಾಬಟ್ಟೆ ಪೂಜೆ ಒಂದು ಕಂಡಾಬಟ್ಟೆ ಫೇಸ್ಬುಕ್ ಕುಡಿತನಾಗ್ಲಿ ಒಂತ ಹಿಡಿದು ಬಿದಾಯಿ ಬರ್ತದು ಬೇತೆ ಸುಮಾರು ಕಲ್ಪನ ಉಂಡು ಎಲ್ಲ ಕುಟುಂಬ ಜೀವನ ನಡಪಡುದು ಅಂಡ ಶಾಲೆದ ಮಾರ್ಕ್ ಮಾತ್ರ ಆಪುಜಿ ಅವು ಬೇತೆನೇ ವಿಷಯ ಅಂಚಿನ ಕಲ್ಪೆರ ಒಂಜಿ ಅವಕಾಶ ಕೊರುಡು ಪಣಪುಣಂಚಿನ ದೃಷ್ಟಿಡು ಪ್ರೀತಿಡಿನಿ ನಿಖಲ ಒಂಜಿ ಕ್ಷೇತ್ರಕ್ಕೆ ಎಂಕ್ಲೇನು ಲೆದ್ದಿದ್ದಾರೆ ಈತು ಪೊರ್ತು ಒಣಸಾದಲ ನನ್ನ ಬಯ್ಯಾಡು ಕೆಲವುದಕ್ಲಿಕ್ಕೆ ಡ್ಯಾನ್ಸಿಗೆ ರೆಡಿ ಮಲ್ಪೆರುಂಡು ಮನಸ್ಸು ಕೊರದು ಈತಿನಟ ಕುಲ್ಲುದಾರ ಐಕೋಸ್ಕರ ಬಂದುಲೆ ಇನಿ ಪ್ರೀತಿಡು ಎತ್ತಿನಂಚಿನ ಮುಲ್ಪದ ಐಟ್ಲ ಕಾಕಾಜಿಡು ತುಯ್ಯನ್ ಮುಲ್ಪದ ಕಾಕಾಜಿದ ವಿಶೇಷ ಎಂಚಿನ ಅಂದು ಪಂಡ ತುಲೆ ಮೂಲ ಏರ್ಲ ಪುದರ್ಗ ಬಯಕು ನಕ್ಲಿಜ್ಜೀರ್ ದಯಪಣ್ಣದಂಡ ಕಾಕಾಜಿದ ತಿರ್ತಿಪ್ಪುಣಿ ಲಾಸ್ಟ್ಗೆ ಅಧ್ಯಕ್ಷರು ಪದಾಧಿಕಾರಿಗಳು ಸರ್ವ ಸದಸ್ಯರು ಪುದರ್ ಒಡ್ಚಿ ಇಂಕ್ಲೆಗೆ ಪುದರ ಆರುಗೊರಿಯರ್ನ ಯಾರು ಮಾತೆರ್ಲ ಒಟ್ಟು ಸೇರುಡು ಪಣಪುಣಂಚಿನ ಭಾವನೆಡು ಪುದರ್ಗೆ ಮಿತ್ತು ಪವಂದೈಕ್ ದೈವಸ್ಥಾನದೊಲೈ ದೇವಸ್ಥಾನದೊಲೈ ಪೋಣಾಗ ಮೂಜಿ ವಿಷಯ ಪಿದಾಯ್ದಿದ್ದು ಬೋಡು ಒಂಜಿ ಪದವಿ ಒಂಜಿ ಪಾದರಕ್ಷೆ ಒಂಜಿ ಪಕ್ಷ ಉಭಯ ಪಕ್ಷದ ಯಾದಿಪ್ಪಾಡು ಏತೇ ಪದವಿ ಬತ್ತನ ಇಪ್ಪಾಡು ಪಾದರಕ್ಷದೊಟ್ಟಿಗೆ ಐನ್ ರಡ್ಡೆನ್ಲ ಪಿರವು ದೀದು ಪಕ್ಕ ಪೋದು ತರೆದಗ್ಗಾದ ಪ್ರಾರ್ಥನೆ ಮಲ್ತಂಡ ಮಾತ್ರ ದೇವೇರು ನಂಗೆ ಆಶೀರ್ವಾದ ಮಲ್ಪೇರು ಐಕೋಸ್ಕರ ಇನಿ ಒಂಜಿ ನಮ್ಮ ನಾರ್ಯ ತರವಾಡುದ ಈ ಒಂಜಿ ಪುಣ್ಯದ ಮಣ್ಣಗೆ ಎಂಕ್ಲೇನು ಲೆತ್ತದು ಒಂಜಿ ಕಾರ್ಯಕ್ರಮ ಮಲ್ಪರ ಅವಕಾಶ ಕೊರದು ಐಟಲ ಶ್ರೀ ಹರಿಪ್ರಸಾದಾಚಾರ್ಯ ಸುಳ್ಯ ನಮ್ಮ ಕಾರ್ಯಕ್ರಮದ ಪ್ರಾಯೋಜಕರಾರು ಅರೆಗ್ಲ ವಿಶೇಷ ಕೃತಜ್ಞತೆ ಸಲ್ಲಿಸ ಒಂದು ಸೌಂಡ್ ಸಿಸ್ಟಮ್ದಾರೆ ಒಂಜಿ ಆರು ಇತ್ತೆರಂದಾಂಡ ಬಕ್ಕದಾಲಜ್ಜಿ ಭರ್ಜರಿ ಚಪ್ಪಾಳೆ ಕೊರಲಿ ಸೌಂಡ್ ಸಿಸ್ಟಮ್ದಾರು ಆರು ಉಳ್ಳಿರಂದಾಂಡ ಭಗವತಿ ಸೌಂಡ್ಸ್ ಅತ್ತ ಅಂಚಾದು ಭಗವತಿ ಸೌಂಡ್ಸ್ ದಾರಿಗಳ ವಿಶೇಷವಾಯಿನಂಚಿನ ಕೃತಜ್ಞತೆ ಸಲ್ಲಿಸ ಒಂದು ನೇರ ಪ್ರಸಾರಡ್ಲ ವ್ಯವಸ್ಥೆ ಮಲ್ತನ ಚಾನಲ್ ದಾಖಲೆಗಳ ವಿಶೇಷ ಕೃತಜ್ಞತೆ ಸಲ್ಲಿಸ ಒಂದು ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ಲೆ ತೇಜೇಶ್ ಸಂಪಾಜಿ ಕಲ್ಲುಗುಂಡಿ ಶಿವಗಿರಿ ಕಲ್ಲಡ್ಕ ಮುರಳಿ ವಿಟ್ಲ ಐಕೋಸ್ಕರ ನನವರ ಮಸ್ತ್ ಜನ ಇಪ್ಪುಣಗ ನನವರ ಸೇರಿದು ಪಿರಾತ್ ವಿಷಯನ ಪಣ್ಪುಳೆಕ್ಕನ್ನ ಅವಕಾಶ ಸ್ಥಳ ಸಾನ್ನಿಧ್ಯದ ದೈವದೇವೇರು ಮಲ್ತು ಕೊರಡು ಪಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಕುಳ್ಳದ ಗಣೇಶ್ ಪುರಟ್ಟು ನಣೊಂಜಿ ಕಾರ್ಯಕ್ರಮ ಅನಿವಾರ್ಯವಾದ ಇತ್ತು ನಡೆದವರ ಎಂಕಲ್ನ ಕಾರ್ಯಕ್ರಮನು ಸಮಯಕ್ಕೆ ಸರಿಯಾದ ಮುಗಿತೊಂದುಲ್ಲ ಸರ್ವೇರಿಗಳ ಮುಲ್ಪದ ಸ್ಥಳ ಸಾನ್ನಿಧ್ಯದ ದೈವದೇವೇರು ತರವಾಡಿ ಇಲ್ಲಿ ಬುಡೊಡ್ಚಿ ತರವಾಡದ ಹೂವೇ ಕಾರ್ಯಕ್ರಮ ಅನಗಲ ಜೋಕ್ಲೆನ್ಲೆ ತೊಂಬಲೆ ದಯಪಂಡಾಕಲು ತೂವೋಡು ಎಂಕಲ್ನ ತರವಾಡಿ ಇಂಚಿನ ಅಂದ ಹೆಮ್ಮೆಡು ಪನೋಡು ಈ ಒಲ್ಪದಾಯಗೆ ಎನ್ನಾಗ ಎನ್ ನಾರ್ಯ ತಲವಾಡದಾಯ ಪಣ್ಪುಣಂಚಿನ ಎಡ್ಡೆ ಬೇಲೆನ ಮಲ್ತದು ವೇದಿಕೆಗಳೆತ್ತದು ಉಂತುದು ಮಾಲೆ ಬಾಡುನ ಬೇಲೆ ಮಲ್ಪುಣಂಚಿನ ಜೋಕುಲಾವಾಡು ಅವತ್ತಂದೆ ಈ ಫೇಸ್ಬುಕ್ದ ಪಿರವಡೆಬೋದು ಈ ಪ್ರೀತಿ ಪ್ರೇಮದ ಪಿರವಡೆಬೋದು ಜೆತ್ತಿನವಳು ಮಾಳೆ ಪಾಡುನಂಚಿನ ಬೇಲೆನ ವಾ ಇಲ್ಲಲ್ದ ಜವನೆರ್ಲ ಜವಂದೆಲ್ಲ ಮಲ್ಪಂದ ಲೆಕ್ಕಾವಾಡು ಪಣ್ಪುಣಂಚಿನ ವಿಶೇಷ ಪ್ರಾರ್ಥನೆ ದೊಟ್ಟುಗು ಎಂಕಲ್ನ ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದಿವಿ ಒಂದುಲ್ಲ ಸರ್ವೇರಿಗಳ ಸೊಲ್ಮೆಲೂ ಧನ್ಯವಾದ. ಪುರ್ಲ ಕಂಟಿದ ಲೇಸಡಿ ಇತ ನಟ ಗೀತ ಸಾಹಿತ್ಯ ಸಂಭ್ರಮ ಪನ್ಪನ ಕಾರ್ಯಕ್ರಮನ ನಡಪಾದ ಕೊರ್ನಂಚಿನ ಕಲ್ಲಡ್ಕ ಶ್ರೀ ವಿಠಲ್ ನಾಯ್ಕ ಬುಕ್ಕ ಬಾಲಕದ ಕಲೆಗೆ ಸೊಲೈತ ಸೊಲ್ಮೆನ ಸಂದಾಯಿತ ಮಲ್ತಂದುಲ್ಲ.